ಬರ್ತಾರೆ ಇಂಚೆ ಗೊತ್ತು. ಓಂ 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 ದಚ್ಚತ್ರಾಯಣ ವಾಚಾಂ ಬುದ್ಧ್ಯಾತ್ಮನಾ ವಾ ಪ್ರಕೃತಿ ಸುಮತ್ಕರೋಮಿ ಋಣಾತ್ಮಕಂ ಸ್ಕಂದಾಕರ್ಮಣಾನೇನ ಶಾಶ್ವತ ಓಂ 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 ತತ್ಪ್ರಣಂ ಧರ್ಮಾಧಿಕಾರದಾಶಕ್ತಿಯೋಸ್ತನ್ಮನಸಾ ವಾಚಾ ಕರ್ಮಣಾ ಪದ್ಯಂ ಉದರೇಣ ಕೃಷ್ಣಾಯ ಸಂಘ ಪೂಜಾ ಕರ್ಮಕರಣ ಭಗವಾನ್ ಪರಿವಾರ ಶ್ರೀ ಸಮರ್ಪಯಾಮಿ. ಓಂ ಹೃದಯ. ಭಂಡಾರ ಜತ್ರ ಬನ್ನದ ನಿಗಲ ಬತ್ತಿ ಕೈಗಾನಿಗೆ ಎಂಕರ್ಪಿ ತಾತು ಬತ್ತಂಡು ಓಯೇ. ತಂದಿದ್ದಾರೆ, ತಂದಿದ್ದಾರೆ, ತಂದಿದ್ದಾರೆ. ತಂದಿದ್ದಾರೆ, ತಂದಿದ್ದಾರೆ. ಭಟ್ರೇ, ಭಟ್ರೇ, ಅದರನ್ನರೇ, ಅದರನ್ನರೇ, ಪಾಲ್ದಾಡು ಗುತ್ತಿನಾರೆ, ಪಾಲ್ದಾಡು ಗುತ್ತಿನಾರೆ, ನಳ್ಳಿನ ಜನರಿದ್ದಾರೆ, ನಳ್ಳಿನ ಜನರಿದ್ದಾರೆ, ನಡಿಲ್ಲು ಜನರಿದ್ದಾರೆ. ಜನನ ಮಿತ್ತವು ಜನನ ತಾಂಜೆ ಮೇನಾಳ ಗುತ್ಯಾಂಜೆ ಮೇನಾಳ ಗುತ್ಯಾಂಜೆ ಮುಳಲ್ಕಾಡಿ ಬಾರಿಗ ತಾಂಜೆ ಮುಳಲ್ಕಾಡಿ ಬಾರಿಗ ತಾಂಜೆ ಅವರಿಗೆ ಕಾಳಾಜಿ ಬೋಲು ವರ್ಷಾದಿ ಬತ್ತುಂಡು ವರ್ಷಾದಿ ಬೋತು ಕಾಳಾಜಿ ಬತ್ತುಂಡು ಕಾಳಾಜಿ ಇಟ್ಟು ಕಾಳಾಜಿಗೆ ಮಲ್ಲಿತ ಮನ್ನಿಟ್ಟು ದೇವೇರ್ನ ಉತ್ಸವ ನಡಪಾಡು ಹನ್ನೆರಡು ಬರುತ್ತಲೋ ಎನ್ನ ಬಾಲು ಬಂಡಾರ ಜಬುಡಾಡು ಮುದಾಯಿ ಬಡ್ಡಾಯಿ ಬಡಿ ಪಡ್ಪಾಡು ಎಂಗಳಿಗೆ ಗುತ್ತು ಬಾರಿಗೆ ಗ್ರಾಮ ಸರ್ವೇರೆಗಳ ಪತ್ತೋಡು ನನ್ನ ಪುನರ ಕೆಂಚತ್ತಿ ಅಂತ ಅವರಿಗೆ ಇನಿ ಎನ್ನಬಾಳು ಬಂಡಾರ ಜತ್ತಿ ಬರ್ತದು ಪುತ್ತೂರಿ ಎಲ್ನಾಟು ಮಾಲಿಂಗೇಶ್ವರ ದೇವರನ್ನು ತುಂಬುದಿರೊಂಡೆ ಬಲ್ನಾಟು ವರ್ಷಕ್ಕೆ ಉಳ್ಳಾಲ್ತಿನ ತುಂಬುದಿರೊಂಡೆ ದಂಡೆ ನಾಯಕನ ತುಂಬುದಿರೊಂಡೆ ತೆಯ್ಯೂರು ದುರ್ಗನ ಸಿರತ್ತೆ ನೀರಿನ ತುಂಬುದಿರೊಂಡೆ ಗುರುವಾಟದ ಮಣ್ಣು ಜಸುರ್ಗ ತುಂಬುದಿರೊಂಡೆ ಮಣಿಕಾರದ ಮಣ್ಣು ವಿಷ್ಣು ದೇವರನ್ನು ತುಂಬುದಿರೊಂಡೆ ಹುಲ್ಲಾಗಲ್ಲ ಬೀರುವಗರಿತ ಚಿತ್ತವತ್ತೊಂಡೆ ಸರ್ವರಿಗೆ ತುಂಬುವುದೊಂಡೆ ಪಾಲ್ತಾಡು ಬಿಟ್ಟಿನಾರೆ ಅಂಚನೆ ಪಾಲ್ತಾಡು ಚಾಕನು ತಡಿತು ಹುಲ್ಲಾಗಲ್ಲ ಬೀರುವಗರಿತ ಚಿತ್ತವತ್ತೊಂಡೆ ಗ್ರಾಮದು ಗ್ರಾಮದೈವ ಕೊಯ್ಯಕ್ಕೆ ನಗರ್ತಲದ ಚಿತ್ತವತ್ತೊಂಡೆ ಹರೆಗಳಿಗೆ ಹಚ್ಚು ಬಂದಿ ಬಂದಿದ್ದೀನಿ ದುಮುದಿನಂಡೆ ಪಾಲ್ತಾಡು ಬಿತ್ತಿನ ರೆಂಚತ್ತಿ ಆವಡು ಮಲ್ಲಿದ ಮಣ್ಣಿട്ട് ಭೂಮಿನೇ ತುಂಬ ಬತ್ತಿನಂಚಿನ ನಾಗದೇವರಿಗೆ ಹರೆಗಳಿಗೆ ತರಿನ ಮಲ್ಲಿದ ಮಣ್ಣಿട്ട് ದೇವರೇನು ದುಂಬುದಿರಂತು ಇನಿ ಎನ್ನಬಾಳು ಬಂಡಾರ ಜತ್ತಿ ಬರ್ತುಡು ಚೆಂಬಾರಿ ಚಾವಡಿ ಗುತ್ಯಾಂಜಲ್ನೆಲೆತ್ತುಕೊಂಡಾಡೊಂಡೆ ಅಂಚನೆ ಎನ್ನ ಕೊಡಿ ನಾಟ್ಟು ಒಂಜಿ ಗುತ್ತು ರಡ್ಡು ಗುತ್ತು ನಾಲು ಗುತ್ತು ಎನ್ನ ಗುತ್ತು ಪತ್ತು ಪದ್ನಾಜು ಗುತ್ತದ ಸಂಸಾರಲ ಕೈ ಸೇರ್ತಿತ್ತೆಲ್ಲ ರಡ್ಡು ಬಾರಿಗೆ ನಾಲು ಬಾರಿಗೆ ಎಣ್ಮ ಬಾರಿಗೆ ಪತ್ತು ಪದ್ನಾಜು ಬಾರಿಗೆ ಸಂಸಾರಲ ಕೈ ಸೇರ್ತಿತ್ತೆಲ್ಲ ಅಪಗಾಂಡ ಇತ್ತದಾತು ಬರ್ತು ಎನ್ನ ಬಾಲು ಬಂಡರ ಜತ್ತಿ ಬರ್ತದು ಎನ್ನ ಕೊಡಿ ನಾಟ್ಟು ಒರಿಯಲ್ಲೆತ್ತೆ ಒರಿಯಲ್ಲೆತ್ತಿ ಇಡೀ ಸಭೆನೇ ಲೆತ್ತುಕೊಂಡಾಡು ನೆಜ್ಜತ್ತೆ ದಾಡು ಗುತ್ತಿನಾರೆ ಅವರು ಇನಿ ಪಾಡಿ ಕುದಿ ಕಟ್ಟಿ ಕೈಲು ಬತ್ತಾಯಿ ನನ್ನ ದೀಪ ಬೀಡಿ ಸುತ್ತಿಗೆ ಕಟ್ಟಿದೋರನ ಜಬುದ ಎನ್ನ ಬಾಲು ಬಂದಾರುಡು ಗೆಪ್ಪೆ ಮುರ್ತಗಳಿಗೆಪ್ಪ ನಮ್ಮ ಅಮೃತಗಳಿಗೆ ಆಗ್ತದೆ ವಿಷಗಳಿಗೆ ಬರೆಯಲಿಕ್ಕೆ ಅವರಿಗೆ ಇಟ್ಟದಾತು ಗೊತ್ತು ಎನ್ನ ಕೊಡಿ ನಾಟು ಎದ್ದೆ ನೋಡಿ ನುಡಿಯರು ವಿಷಗಳಿಗೆ ಆಕಾಶದು ಗರುಡನ ಬೈಕರುವೆ ಅಮೃತನು ಗುತ್ತು ಬಾರಿಗೆ ಈ ರಾಮಗು ಬತ್ತು ಎಂಚತ್ತಿ ಆವಡು ಅಪಗಾಂಡ ಬಾಲ್ತಾಡು ಗುತ್ತಿನಾರ ಇತ್ತದಾತು ಬರ್ತಗು ದೇವರನೆದುರು ಎನ್ನ ಬಾಲು ಬಂದಾರು ಜಗತ್ತು ಮುದಾಯಿ ಬಡ್ಡಾಯಿ ಪಡಿ ಪಾಡ್ನಗ ಒಯ್ಯಲ್ಲೆತ್ತೆ ಒಯ್ಯಲ್ಲೆತ್ತಿ ನೀನು ಬರಂದತ್ತೆ ಆವಡು ಅಂಚಲ ಬತ್ತಲಿದ್ದ ಏನು ಬಲ್ಪುಡು ಬುರಿಯರಲ್ಲ ಏನು ಬಲ್ಪುಡು ಬುರ್ನಗ ಎನ್ನ ಕಟ್ಟಿನ ಮತಿ ಎನ್ನ ಮಂಜಾಲ್ದ ಬದಿ ಕೊಯ್ಯರಲ್ಲ ಎನ್ನ ಕಟ್ಟಿನ ಮತಿ ಎನ್ನ ಮಂಜಾಲ್ದ ಬದಿ ಕಾಲದ ಅವು ಅವು ಜಾಗೆಯಲ್ಲಿರುವುದು ಅವು ಅವು ನಮ್ಮ ಮರ್ಯಾದೆ ಪಕ್ಕ ಪಕ್ಕದ ಮರ್ಯಾದೆ ನಮ್ಮ ಕಂಚತ್ತಿ ಬಾಲ್ತಾಡು ಗುತ್ತಿನಾರೆ ಆವಡು ಸಂತೋಷರು ಜಬಡೈನ ಬಂಡರ ಸಂತೋಷ ಸಂಸಾರ ನೈವ ಗಮನಿಡು ಗುಟ್ಟು ಬಾಲಿಕೆ ಜನ ಬ್ರಹ್ಮ ದೇವರ ಗುಡ್ಡು ವರ್ಷ ಪದಾರ್ಥ ಆತ್ಮೀಯ ಸೇವೆಗೆ ಗುಟ್ಟು ಬಾರಿಕೆ ಉಂಟಾದ ಸಂಸಾರ ಸರ್ವದ ಉಂಟಾದ ನಾಮ ಸಂಸಾರ ಉಂಟಾದ ರಾಜ್ಯ ಸಾಮಲ್ಲಿ ಿ. ಭಕ್ತಾಭಿಮಾನಿಗಳು ಇತ್ತೆ ವಸಂತ ಭಕ್ತರು ಕಟ್ಟಪೂಜೆ ಆಗುಂಡು. ಕಟ್ಟಪೂಜೆ ಸೇವೆ ಮಂಟಪದಲ್ಲಿ ಕೌಂಟರ್ ಭಕ್ತರು ಸೇವೆ ರಚನೆ ಮಂಟಪ. ಇತ್ತೆ ಕಟ್ಟಪೂಜೆ ನಡಪುಂಡು. ವಿಶೇಷ ಸೇವೆ ಕಟ್ಟಪೂಜೆ ಮಂತ್ರಾಲಯದ ಭಕ್ತಾಭಿಮಾನಿಗಳು ಕೌಂಟರ್ ಚೀಲಗಳ ಕಟ್ಟಪೂಜೆ ಬರ್ತಾರೆ. ಹಾಗೆ ಬಿಟ್ಟ ಭಕ್ತರ ಕಾಣಿಕೆಯಾಗಿ ಅನ್ನದಾನ ವ್ಯವಸ್ಥೆ ಉಂಟು. ಅವತ್ತು ಸಾಂಬಾರು ಬಂಗಲ್ನ ತುಳು ನಾಟಕಗಳ ನಡಪುಂಡು. ಪೂರ ಭಕ್ತಾಭಿಮಾನಿಗಳು ಈ ವಿಶೇಷ ಸೇವೆಗೆ ಭಾಗವಹಿಸುವ ಉಂಟು. ಭೂತಗಣಾದಿಸೇವಿತಂ ಕಪಿತ್ಥಜಂಬೂಫಲಸಾರಭಕ್ಷಿತಂ ಉಮಾಸುತಂ ಶೋಕವಿನಾಶಕಾರಣಂ ನಮಾಮಿ ವಿಘ್ನೇಶ್ವರ ಪಾದಪಂಕಜಂ. ನಮಾಮಿ ವಿಘ್ನೇಶ್ವರ ಪಾದಪಂಕಜಂ. ಮಹಾಗಣಪತೆ ಗಜಾನನಂ, ಮಹಾಗಣಪತೆ ಗಜಾನನಂ, ಮಹಾಗಣಪತೆ ಗಜಾನನಂ, ಮಹಾಗಣಪತೆ ಗಜಾನನಂ, ಉಮಾಮಹೇಶ್ವರ ಪ್ರಿಯನಂದನ, ಉಮಾಮಹೇಶ್ವರ ಪ್ರಿಯನಂದನ, ಉಮಾಮಹೇಶ್ವರ ಪ್ರಿಯನಂದನ, ಉಮಾಮಹೇಶ್ವರ ಪ್ರಿಯನಂದನ, ಮಹಾಗಣಪತೆ ಗಜಾನನಂ, ಮಹಾಗಣಪತೆ ಗಜಾನನಂ, ಮಹಾಗಣಪತೆ ಗಜಾನನಂ, ಮಹಾಗಣಪತೆ ಗಜಾನನಂ, ಗಜಾನನ ಉಮಾಮಹೇಶ್ವರ ಪ್ರಿಯನಂದನ. ಗಣನಾಯಕ ವಂದಿತಾಚರಣಂ, ಗಣನಾಯಕ ವಂದಿತಾಚರಣಂ, ಗಣನಾಯಕ ವಂದಿತಾಚರಣಂ, ಗಣನಾಯಕ ವಂದಿತಾಚರಣಂ, ತವ ಶರಣಂ ಭವ ಭಯಹರಣಂ, ತವ ಶರಣಂ ಭವ ಭಯಹರಣಂ, ತವ ಶರಣಂ ಭವ ಭಯಹರಣಂ, ತವ ಶರಣಂ ಭವ ಭಯಹರಣಂ. ಗಜಾನನ ಗಜವದನ. ಒನ್ನ ಸುಡುಮದ್ದು ಸುಡುಮದ್ದು ಮೂರು ಒಂದು ಕೊಡ್ಬೇಕು ಸುಡುಮದ್ದು ತರುವಲ್ಲಿ. ಭಕ್ತಾದಿಗಳಿಗೆ ವಿನಂತಿ. ರಸೀದಿ ಮಾಡಿಸಿದವರು ದೇವರ ಹತ್ತಿರ ಹೋಗಿ. ಈಗ ಕಟ್ಟೆ ಆಗ್ತದೆ. ಸಾಲಾಗಿ ನಿಂತು ಬಳಿಕ ಪ್ರಸಾದವನ್ನು ಪಡೆದುಕೊಳ್ಳಬೇಕಂತೇಳಿ ವಿನಂತಿ. ಕೇವಲ 10 ನಿಮಿಷದ ಸಭಾ ಕಾರ್ಯಕ್ರಮ. 10 ನಿಮಿಷದ ಸಭಾ ಕಾರ್ಯಕ್ರಮ ಮಾಡಿಕೊಳ್ಳುವುದು ಸಾಮೂಹಿಕ ತುಳು ರಸಮ ನಾಟಕ 195ನೇ ಪ್ರಯೋಗವನ್ನು ಈ ದಿನ ನಮ್ಮ ಕ್ಷೇತ್ರದಲ್ಲಿ ಕನ್ನಡ ಕಲಾವಿದರು ಮಾಡಿಕೊಂಡಿದ್ದಾರೆ. ವಿಶೇಷ ವಿಭಿನ್ನ ಶೈಲಿಯಲ್ಲಿ ನಾಟಕ ಮೂಡಿಬಂದಿದೆ. ಕಳೆದ ವರ್ಷ 14ರಿಂದ 23ರವರೆಗೆ ನಡೆದ ಸಮಾವೇಶದಲ್ಲಿ ನಡೆದ ಶೋಷಿತ ಭೂಮಿ ನಾಟಕವನ್ನು ನೀವು ಹೇಗೆ ಆಯೋಜಿಸಿದ ಅದೇ ಶೈಲಿಯಲ್ಲಿ ಕೂಡ ಈ ನಾಟಕ ಮೂಡಿಬರುತ್ತದೆ. ನಮ್ಮ ಈ ಪ್ರದೇಶದಲ್ಲಿ ಈ ನಾಟಕ ಮೂಡಿಬಂದಿಲ್ಲ. ಕಾಣಿಕೆ ಸಾಲಾದ ಬಲೆ. ಶ್ರೀ ದೇವರನ್ನ ಪಟ್ಟಾಧಿಕಾರಿಗಳ ಭಕ್ತಾದಿಗಳು ಸರಳ ಸೇವಕರಿಗೆ ಶ್ರೀ ದೇವರನ್ನ ಗಂಧ ಪ್ರಸಾದ ಸ್ವೀಕಾರ ಮಾಡಿದರು. ಉಳಿತಾಯದ ದರ್ಶನ ಕೊಚ್ಚಿ ಸರಳ ಸೇವಕರಿಗೆ ದೇವರನ್ನ ಗಂಧ ಪ್ರಸಾದ ಸ್ವೀಕಾರ ಮಾಡಿದರು. ನಿಧಾನಕ್ಕೆ ಅಂಚನೆ ವನಸ್ವಾಮಿ ಭಕ್ತಾದಿಗಳ ಅನ್ನಸಕ್ಕೆ ವನಸ್ವಾಮಿ ఆయన భూత ಸ್ವೀಕಾರ ಕೆಲವು ಕ್ಷಣಕ್ಕೆ ತಮ್ಮ ನಾಟಕದ ಪ್ರಾರಂಭವನ್ನು ಕೂಡ ಭಕ್ತಾದಿಗಳು ಸಹಕರಿಸಬೇಕು. ಅನ್ನಸಕ್ಕೆ ವಸ್ತ್ರ ಪ್ರಾರಂಭಗಳು ಪುಣ್ಯಾದಿ ವೇತನ ಸೇವೆಗಳು ಮುಕ್ತೇಶ್ವರ ಸಂತೋಷ ಐಕಳು ದಯಕೊಂತದೆ ಕ್ಷೇತ್ರ ತಂದೆ ಚಾವಡಿಗೆ ತೋಪಗಳು ಬಂದಾರಿಕೆ ಬಂದರು. ಈ ರೇಸದ ಗುರು ಕಾರ್ಮೇಲೆ ಶ್ರೀ ಸಂತೋಷ್ ರೈ ನಳಿಯರು ಕ್ಷೇತ್ರದ ಮುಕ್ತಿಯ ಸೇವೆ ಸ್ವಾಮಿಯರು ಸ್ಮರ ದೇವಸ್ಥಾನ ಕೆಯೂರು ಸ್ಮರಣ ಸಂಖ್ಯೆ ಸಂಪಾದಕರ ಶ್ರೀ ನಾರಾಯಣ ರೈ ಕುಕ್ಕವಳ್ಳಿ, ಪ್ರವೀಣ್ ರೈ ನಡುಕೋಟೇರು, ಸುಧಾಕರ್ ರೈ ಪಾಲ್ತಾಡಿ ಉಗಳ ಮಾತ ಚಾವಡಿಗೆ ಒರ್ಮೈಪಡು ಜಿಡ್ಡೆಡ್ ಓಳಗಾವಡು ಬಂದು ಅರಿಕೆ ಮಲ್ತೋಡ್ವೆ. ಎಸ್ ಪಿ ಜಯರಾಮ ರೈಕಳು ದಯಮಲ್ತದೆ ಚಾವಡಿಗೆ ಒರ್ಮೈಪಡು ಬಂದು ಅರಿಕೆ ಮಲ್ತೋಡ್ವೆ. ಚಾವಡಿದ ಚಿಟ್ಟೆಡ್ ಒಳಗಾತಿನ ಮಾನ್ಯಾಧಿಕತೆ ಪಿಂದರಿಗೆ ಸೊಲ್ಮೇರು ನನ ನಮ್ಮ ಪರಪೋಕದಲೆಕ್ಕನೆ ಭಕ್ತಿದ ಸುಗಿಪನು ಈ ಲೇಸದ ತೇರು ಒಯ್ಪರುಳಿ ಈ ಕ್ಷೇತ್ರದ ಭಕ್ತೆ ಮೀನಾಕ್ಷಿ ವೀರೈ ಮಾಡಾವು ಮೇರು. ನೀಡು ಶಿವ, ನೀಡದಿರೋ ಶಿವ, ಬಾಗುವುದು ನನ್ನ ಕಾಯ. ನೀಡು ಶಿವ, ನೀಡದಿರೋ ಶಿವ, ಬಾಗುವುದು ನನ್ನ ಕಾಯ. ನಾನೇಕೆ ಅಂಜಲಿ, ನೀ ನನ್ನ ಅಂಬಲಿ. ನಾನೇಕೆ ಅಂಜಲಿ, ನೀ ನನ್ನ ಅಂಬಲಿ. ನೀಡು ಶಿವ, ನೀಡದಿರೋ ಶಿವ, ಬಾಗುವುದು ನನ್ನ ಕಾಯ. ನೀಡು ಶಿವ, ನೀಡದಿರು ಶಿವ, ಬಾಗುವುದು ನನ್ನ ಕಾಯ. ಬಾಗುವುದು ನನ್ನ ಕಾಯ. ಬಾಗುವುದು ನನ್ನ ಕಾಯ. ಮೇಲು ಮೀನಾಕ್ಷಿ ವೀರ ಮಾಡ ಮೇರೆಗೆ ನನ್ನ ನಮ್ಮ ಲೇಸದ ಬಿನ್ನೆರೆನ ಎಸ್ ಪಿ ಜಯರಾಮ್ ರೈಕಳು ಚಾವಡಿ ಗೋರ್ಮೇತದೆ ಜೆಡ್ ಒಳಗಾವಡ ಬಂದು ಅರಿಕೆ ಮಲ್ತೊಮ್ಮೆ. ನನ್ನ ಲೇಸರು ಪಾಲ್ ಪಡೆದ ಪಿನ್ನೆರಡು ಅಂಚನೆ ಕೂರ್ದೆ ಸಭೆನದು ಈ ಲೇಸುக்கு ಮೋಕಿಡಿದ ಕೊಳ್ವೇರು. ಇಂಚಪ್ಪ ಒಡಿಯೂರದ ಕಾಲಾದಿ ಜಾತ್ರೆ, ತುಳುನಾಡ ಜಾತ್ರೆ ಕ್ಷೇತ್ರದ ಊಚೇರು ಶ್ರೀ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಕೈಹಿಡಿದು ತುಳುಸಿರಿ ಮಾನಾದಿಗೆ ಪಡೆಯಿನ, ಮುಖ್ಯಮಂತ್ರಿಗಳ ಬಂಗಾರದ ಪದಕ ಪಡೆಯಿನ, ಪುತ್ತೂರು ಸಂಪ್ಯ ಪೊಲೀಸ್ ಠಾಣೆದ ಸಿಬ್ಬಂದಿ ಆಯಿನ ನಮ್ಮೂರ್ ಧ್ವಜವನೆ ಈ ಕ್ಷೇತ್ರಡು ನಡೆತಿನ ಬ್ರಹ್ಮಕಲಶ ಉಚ್ಚೆ ಲೇಸದ ಸಭೆ ನಿರ್ವಹಣೆ ಬೊಕ್ಕ ಸಾಂಸ್ಕೃತಿಕ ಲೇಸದ ಮತಾಳಿಕೆರಾದ ಇತ್ತೆ ಕ್ಷೇತ್ರದ ಬ್ರಹ್ಮ ಜಾತ್ರೋಚ್ಚಯದ ಸಮಿತಿದ ಗುರಿಕಾರನ ಶ್ರೀ ಮಾನ್ ಶ್ರೀ ಪ್ರವೀಣ್ ರೈ ನಡುಕೋಟೆಲ್ ಮೇಲ್. ಶ್ರೀ ಕ್ಷೇತ್ರದ ಅಧಿಪತಿಯನಂಚನ ಶ್ರೀ ಸುಬ್ರಹ್ಮಣ್ಯ ದೇವರಂಚನ ನಾಗದೇವರಿಗೆ ಪ್ರಥಮವಾದ ವಂದಿಸುವಂತು, ಶ್ರೀ ಕ್ಷೇತ್ರದ ಬ್ರಹ್ಮಕಲಶ ನಡೆದ ಪ್ರಥಮ ವಾರ್ಷಿಕೋತ್ಸವದ ಈ ಪುಣ್ಯ ಕಾರ್ಯಕ್ರಮಡು ಕರಿನ ವರ್ಷ ನಡತಿನಂಚಿನ ಫೆಬ್ರವರಿ 14 23 ಮಟ್ಟ ನಡತಿನಂಚಿನ ಬ್ರಹ್ಮಕಲಶೋತ್ಸವದ ಸವಿನೆನಪುಗು ಒಂಜಿ ಸ್ಮರಣ ಸಂಚಿಕೆ ನಮ್ಮ ದೇವಸ್ಥಾನದ ವತಿಯಿರ್ದು ವಾಲ್ಮೀಕ ಪಂಪನ ಸ್ಮರಣ ಸಂಚಿಕೆ ಬಿಡುಗಡೆ ಕಾರ್ಯಕ್ರಮ ಇನಿ ದಿಯೊಂತ. ಇನಿತ ಈ ಕಾರ್ಯಕ್ರಮಡು ಮಾಂತ ಭಕ್ತರೇನು ಅಂಚನೆ ಮಾಂತರೆಲ್ಲ ಸ್ವಾಗತಿಸುವಂತು. ಈ ಕಾರ್ಯಕ್ರಮಡು ನಮಕ್ ಇನಿ ಕಾರ್ಯಕ್ರಮದ ಘನ ಅಧ್ಯಕ್ಷತೆಯನ್ನು ವಹಿಸಿನಾರು ನಮ್ಮ ಈ ಕ್ಷೇತ್ರದ ರೂವಾರಿ, ಈ ಕ್ಷೇತ್ರ ಅಭಿವೃದ್ಧಿದ ಮಾಂತ ಕರಿಸರತಿ ಬ್ರಹ್ಮಕಲಸೋಡೆ ನಮಕ್ ಎಂಚ ಆತನ ಬಣ್ಣು ಇತ್ತೆಲವು ನೆನಪು, ಸವಿ ನೆನಪು ಐತ ಆಡಳಿತ ಮುಕ್ತೇಶ್ವರ್ ಅಭಿವೃದ್ಧಿ ಸಮಿತಿ ಅಧ್ಯಕ್ಷರು ಐನಂಚನ ಸಂತೋಷ್ ಕುಮಾರ್ ರೈಕಲ್ ವಹಿಸವಂದಿರು. ಬೇರೆ ನಮ್ಮ ಭಕ್ತಾಭಿಮಾನ ಬರೋದು ಅಂಚನೆ ಆಡಳಿತ ಮಂಡಳಿ ಅಂಚನೆ ಪೂರ ಸರ್ವೇರ ಬರೋದು ಆರ್ಥಿಕವಾದ ಸ್ವಾಗತವನ್ನು ವಹಿಸೊಂದಿಲ್ಲ. ಅಂಚನೆ ಇಣಿತ ಸ್ಮರಣ ಸಂಚಿಕೆಯನ್ನು ನಮ್ಮ ಪುತ್ತೂರ್ದ ಶಾಸಕರೈನ ಅಶೋಕ್ ಕುಮಾರ್ ರೈ ಬಿಡುಗಡೆ ಮನ್ಪಿರುತ್ತಾರೆ. ಆಂಡ ಅನಿವಾರ್ಯ ಕಾರ್ಯ ಏಕಡೆ ಬತ್ತದು ನಮ್ಮೊಟ್ಟಿಗೆ ಸೇರಿದು ಯಾನು ಲಾಸ್ಟ್ ಮಟ್ಟ ಅಂತೀರ ಅವಕಾಶ ಇಜ್ಜಿ ಬಂದದ್ದು ಪೋದು ಪೋದು ರಾಂಡಲ ಐತ ಕಾರ್ಯಕ್ರಮಗೂ. ಇನಿ ಕೆಯ್ಯೂರು ಗ್ರಾಮದ ಅಭಿವೃದ್ಧಿ ಹರಿಕಾರ ರಡ್ಡು ಜನ ಉಳ್ಳೇರು, ರಡ್ಡು ರಾಮೇರ್ನಗ್ಲು ಮುಲ್ಪೊಲ್ಲೇರಿ. ಒಂಜಿ ಎಸ್ ಬಿ ಜಯರಾಮ್ ರೈ, ಬೊಕೊಂಜಿ ಎ ಕೆ ಜಯರಾಮ್ ರೈ. ದಯಪಂಡ ನಿಗ್ಲೆ ಗೊತ್ತಿಪ್ಪು, ಕೆಯ್ಯೂರದ ಅಭಿವೃದ್ಧಿದ ರಡ್ಡು ಕೈಕಲ್ ನಮ್ಮ ಈ ಕ್ಷೇತ್ರ ಇನಿ ಉಳ್ಳೇರು. ಐಟ್ ಎಸ್ ಬಿ ಜಯರಾಮ್ ರೈಕಲ್ ಬೇರೆ ಕೆ ಎಂ ಎಫ್ ಉಪಾಧ್ಯಕ್ಷರು ಅಂಚನೆ ಡಿ ಸಿ ಬ್ಯಾಂಕ್ ನಿರ್ದೇಶಕರಾಯ ಅಂಚನ ಎಸ್ ಬಿ ಜಯರಾಮ್ ರೈಯರು ನಮ್ಮ ಕಾರ್ಯಕ್ರಮಗಳು ಭಾಗವಹಿಸಿದರು. ಬೇರೆಗಳ ಆರ್ಥಿಕವಾದ ಸ್ವಾಗತವನ್ನು ಕೋರುന്നിಲ್ಲ. ಅಂಚನೆ ಈತ ಈ ಸ್ಮರಣ ಸಂಚಿಕೆಯನ್ನು ಬಿಡುಗಡೆ ಮನ್ಪೇರು ನಮ್ಮ ಕ್ಷೇತ್ರದ ತಂತ್ರಲು ಸುಜಯ್ ತಂತ್ರಿ, ಬೇರೆ ವೃತ್ತಿರು ವೈದ್ಯರಲ್ಲ ತಂತ್ರಿಯಾದ ನಮ್ಮ ಈ ಕ್ಷೇತ್ರ ಬೈದರು. ಬೇರೆ ಮಾಂತರ ನಮ್ಮ ಭಕ್ತರ ಪರವಾದ ಆರ್ಥಿಕವಾದ ಸ್ವಾಗತವನ್ನು ಕೋರುന്നിಲ್ಲ. ಅಂಚನೆ ಎ ಕೆ ಜಯರಾಮ್ ರೈಕಲ್ ಮೊರಣಿ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷ ಏನಂಜನ ಕೆಯ್ಯೂರು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವ್ಯವಸ್ಥಾಪಕ ಏನಂಜನ ಎ ಕೆ ಜಯರಾಮ್ ರೈಕಲ ನಮ್ಮೊಟ್ಟಿಗೆ ಒಳ್ಳೆಯರು. ಆರೈಕಲ ನಮ್ಮ ಕ್ಷೇತ್ರದ ಪರವಾದ ಆರ್ಥಿಕವಾದ ಸ್ವಾಗತವನ್ನು ಕೋರುന്നിಲ್ಲ. ಇನಿ ಒಂಜಿ ವಾಲ್ಮೀಕ ಬಂದ ಸ್ಮರಣ ಸಂಚಿಕೆ ಬಿಡುಗಡೆ ಅವಡಂಡ ಐಕ್ ಮುಖ್ಯ ಕಾರಣ ನಾರಾಯಣ ರೈ ಕುಕ್ಕುವೆಲಿ. ನಾರಾಯಣ ರೈ ಕುಕ್ಕುವೆಲಿ ಪಂಡ ಏರ್ಲ ಪುದರ್ ಕೇನಂದ ನರತ್ ಏತ ವಿದ್ಯಾರ್ಥಿಗಳ ಭವಿಷ್ಯನು ಉತ್ತುಂಗ ವ್ಯವಸಾಯನಾರು, ರಾಜ್ಯ ಪ್ರಶಸ್ತಿ ತೊನ್ನಾರು, ಪ್ರಾಧ್ಯಾಪಕರು, ಸಾಹಿತಿ, ಲೇಖಕರು, ಅಂಚನೆ ಸುದ್ದಿ ಪತ್ರಿಕೆದ ಒಂಜಿ ಲೇಖಕರಾದ ನಮ್ಮ ಕರಿನರ್ಷ ಬ್ರಹ್ಮಕಲಸುಡು ಫಸ್ಟ್ ಲಾಸ್ಟ್ ಮುಟ್ಟ ನಮ್ಮೊಟ್ಟಿಗೆ ಕೈ ಜೋಡಿಸ ಅಂಚನ ನಾರಾಯಣ ರೈ ಕೊಕ್ಕೆಯಲ್ಲಿ ಬೇರೆ ಭಾರಿ ಶೋಕದ ಒಂಜಿ ಸ್ಮರಣ ಸಂಚಿಕೆಯನ್ನು ರಚನೆ ಮಂತೇರು. ಆರು ಆರೆ ಇಲ್ಲ ಈ ಕಾರ್ಯಕ್ರಮದ ಆರ್ಥಿಕವಾದ ಸ್ವಾಗತವನ್ನು ಕೋರುന്നിಲ್ಲ. ಅಂಚನೆ ಈ ಸ್ಮರಣ ಸಂಚಿಕೆಡ್ ಪೂರ ಛಾಯಾಚಿತ್ರ ಮಂತುನಂಚಿನ ಸುಧಾಕರ್ ರೈ ಮೇರು ನಮ್ಮ ವೇದಿಕೆ ಉಳ್ಳೇರು ಆರೆಲ್ಲ ಆರ್ಥಿಕವಾದ ಸ್ವಾಗತವನ್ನು ಕೋರಮಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮಡು ಮಾತ ಬತ್ತಿನ ಎದುರು ಮೈ ನಮ್ಮ ಕ್ಷೇತ್ರದ ಅಭಿವೃದ್ಧಿ ಮೈ ನಮ್ಮ ಸಂತೋಷ ನೊಟ್ಟಿಗೆ ಎಲಂತೆ ಸಂತೋಷ ಉಳ್ಳೇರು, ಶರತ್ ಉಳ್ಳೇರು, ವಿಲಾಸ ಉಳ್ಳೇರು, ಮುಖ ಮುಲ್ತ ಅಭಿವೃದ್ಧಿ ಸಮಿತಿಯ ಪೂರ ಸದಸ್ಯರು ಉಳ್ಳೇರು, ಪೂರರಲ್ಲಿ ಒಂಜೇ ಪಾತ್ರರು ಸ್ವಾಗತ ಬಂತು ಈ ಕಾರ್ಯಕ್ರಮವನ್ನು ಕೊನೆಗೊಳಿಸುವಂದಿಲ್ಲ. ಪ್ರವೀಣ್ ನಡುಕುಟ್ಟಿಯಲ್ಲಿ ಸೊಲ್ಮೇಲ್ ಅಂಚೆ ಈರೆಲ್ಲ ಇಲ್ಲ ಮೋಕಿಡು ಮೆಗ್ಲಿನ ಇತ್ತೆ ನಮ್ಮ ಸಂತೋಷನ್ನೇ ಪ್ರತಿಯೊರಿಯಲ್ಲ ಸಾಲು ಬಾರ್ದು ಸ್ವಾಗತಿಸುವಂದಿಲ್ಲೇರು. ಫಸ್ಟಿಗೆ ತಂತ್ರಲೈನ ಸುಜಯ್ ತಂತ್ರಲಿಗೆ ಸಾಲು ಬಾರ್ದು ಸ್ವಾಗತಿಸಿರುಳ್ಳೇರು. ಅಂಚನೆ ಎಸ್ ಬಿ ಜಯರಾಮ ರೈಕ್ಲೇಗ್ ನಾರಾಯಣ ರೈ ಕುಕ್ಕುವಲ್ಲಿ, ಎ ಕೆ ಜಯರಾಮ ರೈಕ್ಲು, ಸುಧಾಕರ್ ರೈ, ಸೋಮಮೇಲು ನನ್ನ ವಾಲ್ಮೀಕ ಸ್ಮರಣ ಸಂಚಿಗೆ ಸಂಪಾದಕರಾದ ಶ್ರೀಮಾನ್ ರೈ ಕುಕ್ಕುವಲ್ಲಿ ಮೇರು. ಶ್ರೀಮಾನ್ ರೈ ಎಂ ಎ ಬಿ ಎಡ್ ಪದವಿ ಪಡೆತಿನಾರು. ಕಲ್ಲಡ್ಕವ ಕರಿಯಪ್ಪರೈ ಬಾಲ್ಯೊಟ್ಟು ಗಿರಿಜಾ ಕುಕ್ಕುವಲ್ಲಿ ಮೇರಿನ ಬಗ್ಗೆ ನಿವೃತ್ತ ಶಿಕ್ಷಕರಾಯನ ಮೇರೆ 40 ವರ್ಷ ಶಿಕ್ಷಣ ಕ್ಷೇತ್ರಡು ಬೇರೆ ಮಲ್ತೇರು. ಕೊನಾಜೆ, ಬೆಟ್ಟಂಪಾಡಿ, ಮುಂಡೂರು ಸರಕಾರಿ ಪದವಿ ಕಾಲೇಜು ಪುತ್ತೂರು ಅಂಚನೆ ಸರಕಾರಿ ಪ್ರೌಢಶಾಲೆ ಇರ್ತೆ ಉಪ್ಪಳಿಗೆ ಒಂದೆತ್ತ ಉದೀಪನದ ಮುಖ್ಯ ಗುರುಕುಲಾದ ಸೇವೆ ಮಲ್ತೇರು. ದಕ್ಷಿಣ ಕನ್ನಡ ಜಿಲ್ಲಾ ಅತ್ಯುತ್ತಮ ಶಿಕ್ಷಕ ಪ್ರಶಸ್ತಿ, ಶಿಕ್ಷಣದ ಪೆರ್ಮೆದ ರಟ್ಟು ಸರ್ತಿ ರಾಜ್ಯ ಪ್ರಶಸ್ತಿ, ಆರ್ಯಭಟ ರಾಜ್ಯ ಗುರು ಪುರಸ್ಕಾರ, ಮಂಗಳ ಎಂ ಸಿ ವರ್ಗೀಸ್ ರಾಜ್ಯ ಪತ್ರಕರ್ತರ ರಾಜ್ಯ ಪ್ರಶಸ್ತಿ ಪಡೆತಿನಾರು. ಮಸ್ತ್ ರಾಜ್ಯ ರಾಷ್ಟ್ರ ಮಟ್ಟದ ಕವನ ಲೇಖನಿಗೆ ಇನಾಮು ಪಡೆತೀರು. ರಾಜ್ಯ ಕನ್ನಡ ತುಳು ಪಠ್ಯಪುಸ್ತಕ ಸಮಿತಿಯ ಸದಸ್ಯರು, ಸಂಘಟಕರು, ಮಧು ಪ್ರಪಂಚ ಪತ್ರಿಕೆದ ಪ್ರಧಾನ ಸಂಪಾದಕರು, ಪುತ್ತೂರು ಸುದ್ದಿ ಬಿಡುಗಡೆಯ ಪ್ರತಿಭಾರಂಗದ ಅಂಗಣಕಾರೆ, 25 ಹೆಚ್ಚಿನ ಸ್ಮರಣ ಸಂಚಿಕೆಯ ಪ್ರಧಾನ ಸಂಪಾದಕರಾದ ಬೆಂತಿನ ಮೇರು ನಮ್ಮ ಕ್ಷೇತ್ರಡು ಏನೇ ಬಿಡುಗಡೆ ಆಯಿರುಪ್ಪುನ ವಾಲ್ಮೀಕ ಸ್ಮರಣ ಸಂಚಿಕೆದ ಪ್ರಧಾನ ಸಂಪಾದಕರು ಆ ರೀತಿಯ ಸಂಪೂಲ್ಗೆದ ನುಡಿ ನಮ್ಮದುಂಬು. ಸರ್ವ ಶಕ್ತ ದೇವರಾಯನ ನಮ್ಮ ಪುತ್ತೂರು ಸೀಮೆದ ಮಹಾಲಿಂಗೇಶ್ವರನ ಉಡಲ್ಡ್ ತುತಿ ಮಲ್ತೊಂದು ಇನಿ ನಮ್ಮ ಸೇರ್ನಂಚಿನ ಪವಿತ್ರವಾಯಿನಂಚಿನ ಜಾಗೆ ನಳಿಲು ಸುಮಾರು 22 ವರ್ಷ ದುಂಬು 2003 ಯಾಲ್ನ ನಾರಾಯಣನೆಲ್ಲ ಈ ಜಾಗೆ ಬಂದಾಗ ಮುಲ್ಪ ದೇವರು ನೆಲೆಯಾದಿತ್ತೀರು. ಆಣ ಇನಿ ಬೊಲ್ಪು ತೋಜಿನಂಚಿನ ಈ ಸಂದರ್ಭಡು ಕರಿವರ್ಷ 10 ಜನ ಸೇರ್ದು ಈ ಒಂಜಿ ಬೊಲ್ಪು ಆ ದೇವರನ್ನ ಬೊಲ್ಪು ತುಯ್ಯರ ಅವಕಾಶ ಆಯಿನಂಚಿನ ಸಂದರ್ಭಡು ಯಾನ ಈ ಕ್ಷೇತ್ರದ ನಮ್ಮ ಆಡಳಿತ ಮುಕ್ತೇಶ್ವರಾಯನ ಸಂತೋಷಣ್ಣನ ಸಂತೋಷೋಡು ಯಾನ್ ನೆನವರಿಕೆ ಮಲ್ಪುವೆ. ದಯಬಂಡ ಪ್ರತಿ ಒಂಜಿ ಕ್ಷೇತ್ರದ ಕಾರ್ಯದ ಪಿರೋಡು ಆರೆನ ಚಿಂತನೆ ಉಂಡು. ಆ ಚಿಂತನೆ ಇನಿ ಅಕ್ಷರ ರೂಪಡು ನಮನ ದುಂಬುಗು ಮೂಡ್ದು ಬದುಂಡು. ಕರಿವರ್ಷ ನಡತನಂಚಿನ ಕಾರ್ಯಕ್ರಮ ಭಾರೀ ಶೋಕುಡು ಪತ್ತೂರುಡು ಆ ಒಂಜಿ ಆಮಂತ್ರಣ ಪತ್ರಿಕೆನೆ ಪತ್ತೂರುಡು ಒಂಜಿ ರೀತಿಯ ಪುದರ್ಣ ಪಡೆತುಂಡು. ಇನಿ ವಾಲ್ಮೀಕಿ ವನಪುಣ ಒಂಜಿ ಸಂಚಿಕೆನ ಈ ಒಂಜಿ ಪವಿತ್ರವಾಯಿನ ಜಾಗೆಡ್ ನಮನ ಸುಬ್ರಹ್ಮಣ್ಯ ಸ್ವಾಮಿ ದೇವರನ ಅನುಗ್ರಹಡು ಐನ ಲೋಕಾರ್ಪಣೆ ಮಲ್ಪೆರ ಸಂತೋಷ ಅವನುಂಡು. ಅವತ್ತಂದೆ ಈ ಒಂಜಿ ಸಂಚಿಕೆ ಬರುಡು ನಾಂಡ ಸುರೇಶಣ್ಣೆ ಉಳ್ಳೀರು ಆರು ನೆನ್ನ ಪಿರವಡು ಭಾರಿ ಎಡ್ಡೆ ಇಕ್ ಬಿರಿಸಾಯ ಪಂಡ ಅಕ್ಷರ ಸಹಾಯ ಕೊಡ್ತೀರು. ಆರೆಲ್ಲ ಅವರು ಎಡ್ಡೆ ಲೇಖಕಿ ಐನ ಪೂರ ತಿದ್ದುದು ಐನ ಎನ್ನ ಏನು ಆಡೆ ಪವಂದ ಲೇಖ ಐನ ಮಾಡ್ತು ಕೊಡ್ತೀರು. ಮಹೇಶ್ ಐನ ಆ ಒಂಜಿ ಮುದ್ರಣ ಮಾಡ್ತೀರು. ಹೂವೇ ಒಂಜಿ ಲೋಪದೋಷ ಇದ್ದಂದೆ ಶ್ರೀ ನಳೀಲು ಸುಬ್ರಹ್ಮಣ್ಯ ಈ ದೇವರನ ಅನುಗ್ರಹಡು ವಲ್ಮೀಕ ಪನ್ಪುನಂಚಿನ ಪುಸ್ತಕ ಇನಿ ಲೋಕಾರ್ಪಣೆ ಆಪುಂಡು. ಮಾಂತೆರ್ಲ ಏನು ಓದುದು ಅಯಿನ ನಮನ ಈ ಕ್ಷೇತ್ರದ ಪವಿತ್ರತೆಯನ್ನು ಅಥವಾ ಪಾವಿತ್ರೆಯನ್ನು ನಮ್ಮ ಲೋಕೋರ್ಮೆ ಪರಡೋಡ್ ಪಂಡ ಕೆನ್ನೊಂದು ಎನ್ನ ರಡ್ಡ್ ಪಾತ್ರನು ಉಂತಾಪೆ. ದಾಯ ಪಂಡ ಎಂಕ್ ಈ ಅವಕಾಶನು ದೇವರು ಕೊರ್ತೇನೆ. ಆನಿಡ್ದು ಇನಿ ಮುಟ್ಟ 22 ವರ್ಷ ಹೊಡೆದು ಇನಿ ಮುಟ್ಟ ಏನು ಸಂತೋಷ ಹೊಡಿಪೋಡು ಅನ್ನೋದ ಕಾರಣ ಒಂಜಿ ಸಂತೋಷಣ್ಣೆ. ಅವೇ ರೀತಿಡು ಈ ಕ್ಷೇತ್ರ ಪವಿತ್ರವಾಯಿನ ಅಪ್ಪೆ ಸಮಾನ ಆಯ್ನ ಗಿರಿಜಾ ಅಮ್ಮ ಆರ್ನ ಆಶೀರ್ವಾದ, ಆರ್ನ ಜೋಕುಲು, ಆರ್ನ ಬಂಧುಳು ಮೂಳು ಸೇರ್ನ ಸಾವಿರ ಸಾವಿರ ಜನಕ್ಕುಲ ಆಶೀರ್ವಾದೋಡು ಇನಿ ನಂಕ್ ದೇವರ ಕೊರ್ನ ಈ ಬದುಕು ನಮ್ಮ ನಡಪಾಗದು ಪಣ್ಣೊಂದು ನನೋರಣಿಗಳಿಗೆ ಮಾತ ತಲೆದಗ್ಗ ಅದನ್ನ ಸೊಲ್ಮೆ ತಂದಾಪೆ. ಇತ್ತೆ ವಲ್ಮೀಕ ಸ್ಮರಣ ಸಂಚಿಕೆದ ಬುಡುಗಡೆ ಆರುಂಟು ಕ್ಷೇತ್ರ ತಂತ್ರಿಲ ಸುಜಯ ತಂತ್ರಿಲು ಮೇರಡ ಅಮೃತ ಹಸ್ತರು. ವಲ್ಮೀಕ ಸ್ಮರಣ ಸಂಚಿಕೆ ಒಂದೆತ ಉಳೈಡ್ ಎಗೆಡ್ ಧರ್ಮತಲದ ಕಾವಂದಿರ್ ಮಠಾಧಿಪತಿಲಿನ ಪೂಜ್ಯ ಸ್ವಾಮೀಜಿನಾಕ್ಲಿನ ಎಡ್ಡೆಂತಿ ಬದಿಪದ ನೋಡಿ ಉಂಡು. ಇತಿಹಾಸಕಾರರು ಅಗತದ ಪಿಂದಿನ ಕ್ಷೇತ್ರದ ಇತಿಹಾಸವುಂಡು. ಶಿಲ್ಪಶಾಸ್ತ್ರ, ಆಗಮಶಾಸ್ತ್ರ, ವೈದಿಕ ಪರಂಪರೆಯನ್ನು ಸಾರುಣ ಲೇಖನವುಂಡು. ಕ್ಷೇತ್ರದ ಅಭಿಮಾನಿ ಭಕ್ತರು ಅಭಿಮಾನದ ಪಾತೆರವುಂಡು. ನಾಗಾರಾಧನೆ ಬೊಕ್ಕ ಪ್ರಕೃತಿ ಆರಾಧನೆದ ಮಹತ್ವನು ಸಾರುಣ ಇಷೆಯುಲುಂಡು. ಮುಕ್ತೇಸರನ ಬಗೆಟ್ ಬರೆಯಿನ ಪೆರುಮೆದ ನುಡಿಕುಲುಂಡು. ಕ್ಷೇತ್ರ ನಡೆತಿನ ಪವಾಡುನು ಸಾರುಣ ಅನುಭವದ ಪಾತೆರಕತೆ ಉಂಡು. ಸಮಾಜದ ಓರೆ ಕೋರೆನು ತಿಂದುನ ಹಿತ ನುಡಿಕುಲುಂಡು. ಅನುಭವಿ ಅಂಚನೆ ಹೊಸ ಬರಗಾರರ ಚಿಂತನ ಮಂಥನದ ಬರವುಂಡು. ಕವಿತೆ ಉಂಡು. ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಉಚ್ಚಯದ ಪೊರ್ತು ನಡೆತಿನ ತಾಂತ್ರಿಕ, ವೈದಿಕ, ಧಾರ್ಮಿಕ, ಸಾಂಸ್ಕೃತಿಕ ಅಂಚನೆ ಸಭೆ ಲೇಸಲಿನ ಮುಖ್ಯ ಇಷಯలను ಕೊಡರ ಕಣ್ಣುಗ ಕಟ್ಟುಲೆಕ್ಕ ನೆನಪು ಪುಟ್ಟಾವಣಂಚಿನ ಛಾಯಾಚಿತ್ರಗಾರ ಸುಧಾಕರ್ ರೈಕಲಿನ ಚಾತುರ್ಪ ಉಂಡು. ಕ್ಷೇತ್ರಾಭಿವೃದ್ಧಿ, ಆಡಳಿತ ವರ್ಗ, ಜೀರ್ಣೋದ್ಧಾರ ಬ್ರಹ್ಮ ಕಲಶೋಚ್ಚಯದ ಲೇಸ್ ಪೊರ್ಲ ಕಂಟು ನಡಪರೆ ಕಾರಣಕರ್ತರಿನ ಮಾನ್ಯರಿನ ಕುಟುಂಬ ಪರಿಚಯದ ಪೆರ್ಮೆ ಉಂಡು. ಈತೆ ಎತ್ತು ನನಲಾತ ಇಷಯನ್ ತೆರವುವನವಳು ವಲ್ಮೀಕ ಸ್ಮರಣ ಸಂಚಿಕೆ ಇದನ್ನು ಲೋಕಾಪಣ ಮಲ್ತಿನ ಕ್ಷೇತ್ರದ ತತ್ತಿರೆಗ್ ಸೋಲೋಯ್ತು ಸೊಮ್ಮೆಲು. ಇತ್ತೆ ಈ ವಲ್ಮೀಕ ಸ್ಮರಣ ಸಂಚಿಕೆ ಲೋಕಾರ್ಪಣೆ ಮಲ್ತಿನ ಕ್ಷೇತ್ರದ ತಂತ್ರಿವರಿಯರು ಎಡ್ಡೆಂತಿ ಮದಿಪುನು ಅರಿಕೊಡು ಒಂದು ಅರಿಕೆ ಮಲ್ತೊಂಡೆ. ಶ್ರೀ ಗುರುಭ್ಯೋ ನಮಃ. ಮಹಾಗಣಪತಿ ನಮಃ. ಸುಬ್ರಹ್ಮಣ್ಯೇಶ್ವರಾಯ ನಮಃ. ನಳಿಲು ಶ್ರೀ ಸುಬ್ರಹ್ಮಣ್ಯ ದೇವರ್ನ ಸನ್ನಿಧಾನ ಎಂಚ ಇತ್ತಂಡು ಎಂಚ ಅಭಿವೃದ್ಧಿ ಆತಂಡು ಎಂದು ಪನ್ಪುನ ನಿದರ್ಶನ ಯಾಂದಾಲ ಹೆಚ್ಚು ಪನೊಡೊಂದಿಜ್ಜಿ. ಮುಲ್ಪ ಸೇರ್ನಂಚಿತ್ನ ಮಾತ ಭಕ್ತರ್ನಕ್ಲು ತೂತೆರು. ಸುಬ್ರಹ್ಮಣ್ಯೇಶ್ವರ ದೇವರ್ನ ಕೃಪಾ ಕಟಾಕ್ಷ ಈ ಗ್ರಾಮಗೊಂಡು ಈ ಊರುಗೊಂಡು ಒಂದು ಪನ್ಪುನಿಕ್ ಸಾಕ್ಷಿ ಆತ ಈ ಸ್ಥಳಟ್ ಈ ದೇವರ್ನ ಜೀರ್ಣೋದ್ಧಾರ ಬೇಲೈಪಡು ಅಥವಾ ಬ್ರಹ್ಮಕಲಶ ಎರಡನೇ ಸಲ ಬ್ರಹ್ಮಕಲಶ ಆತಂಡು ಐಕ್ ಪೂರ ಕರ್ತ ಕಾರೈತ ಅಂದ್ ಪನ್ಪುನ ಒಂಜಿ ಉಂಡು. ಕರ್ತ ಕಾರೈತ ಒಂಜಿ ದೇವೆರ್ನ ಪ್ರೇರಣೆ ಬೊಕ್ಕ ಒಂಜಿ ಮಲ್ಪೆರ ಒಂಜಿ ಶಕ್ತಿ ಬೋಡು. ಅಂಚಿತ್ನ ಒಂಜಿ ಒಂಜಿ ನಾಯಕರಕ್ಕ ಎದುರುಂತುತು ಸಂತೋಷನ್ನೇ ಜವಾಬ್ದಾರಿ ದೆತೊಂದು ಇದು ಪೂರ ಬೇಲೆ ದೇವೆರೆಟ ಮಲ್ಪೋಯೆರುಂದು ಆರ್ ಪನ್ಪೇರು. ಕರ್ಮಣ್ಯ ವಾದಿಕಾರಸ್ತೆ ಮಾಫಲೇಶು ಕದಾಚನ ಅಂದ್ ಪಂತ್ ಶ್ರೀಕೃಷ್ಣ ದೇವೇರು ಪನ್ನಂಚಿತ್ನ ಪಾತೆರನು ಆರ್ನ ಜೀವನಟ್ ಆರ ಐನ ತತ್ವದ ಲೆಕ್ಕ ಪಾಲಿಸೋಪ್ನಂಚಿನಾರು. ದೇವೇರು ನಮಟ ಮಲ್ಪೋಪೇರು ಅನ್ನೆರೆಂದು ಪನ್ಪುನಂಚಿತ್ನ ಪಾತೆರ ಏಪಲ ಆರ್ ಪನ್ಪೇರು. ಅಂಚಿತ್ನ ಒಂಜಿ ಎಡ್ಡೆ ಮನಸ್ಸಿಟ್ಟು ಮಲ್ತನಂದ ಅಂಟ ಕ್ಷೇತ್ರ ಅವೇ ರೀತಿ ಇತ್ತು ಜನ ಸೇರುತ್ತು ಈ ಇನ್ನಿತ್ತ ಕಾಲಟ್ ಇಂಚಿತ್ನ ಒಂಜಿ ಕಾರ್ಯಕ್ಲು ಆಪುನಂಚಿತ್ನ ವಿಶೇಷವಾನಂಚಿತ್ನ ಈ ಒಂಜಿ ಸಂದರ್ಭಟ್ ಬ್ರಹ್ಮಕಲಶೋತ್ಸವದ ಈ ಒಂಜಿ ಸ್ಮರಣ ಸಂಚಿಕೆಯನ್ನು ಇನ್ನಿತ ದಿವಸ ಲೋಕಾರ್ಪಣೆ ಮಲ್ತುಂಡು. ಐತ ಬಂಗ ಮಾತ ಐಕ್ ಪ್ರಯತ್ನ ಮಲ್ತನಕ್ಲು ಅವೇ ರೀತಿ ಸಂಘಟನೆ ಮಲ್ತನಕ್ಲೆಗ್ ಅಂಚನೆ ಮಾಸ್ಟ್ರೈಕ್ ಐತ ಸಂಪೂರ್ಣ ಆ ಒಂಜಿ ದೇವೆರ್ನ ಅನುಗ್ರಹ ಇಪ್ಪಡು. ಅವೇ ರೀತಿ ನನಕ್ಲ ಈ ಒಂಜಿ ಕ್ಷೇತ್ರಟ್ನೆತ ಅತಿಶಯವಾಂಚಿನ ದೇವರ ಸೇವೆ ಮಾತ ಭಕ್ತರ್ನಕ್ಲು ಸೇರುತ್ತ ಮಲ್ಪನಂಚಿತ್ನ ಯೋಗ ಭಾಗ್ಯ ಮಾತೆರೇಕ್ಲ ದೇವರ ಅನುಗ್ರಹ ಮಲ್ಪಡಂದು ಪಂಡಂತು ಎನ್ನ ರಡ್ಡು ಪಾತೆರನ್ನು ಮುಕ್ತ ಮಲ್ತಂತು. ಧನ್ಯವಾದ. ಪೊಲ್ಮೀಕ ನೆನಪುದ ಸಂಚಿನ ಲೋಕಾರ್ಪಣೆ ಮಲ್ತದೆ ಮದಿಪುದ ನೋಡಿ ನೋಡಿದು ಅಕ್ಷತೆ ಪಾರ್ದನ ಕನಸಿನಂಚಿನ ಕ್ಷೇತ್ರದ ತಂತ್ರಿಯಾಗ ಸೋಲೈತು ಸೊಲ್ಮೇಲು. ನನ್ನ ಈ ನೆನಪುದ ಸಂಚಿದ ಸಂಪಾದಕರು ಅಂಚನೆ ಛಾಯಾಚಿತ್ರಗಾರನ ಸುಧಾಕರ್ ಈ ಚಾವಡಿಡ್ ತಮ್ಮನ ವಂತದ ಗುರುತಿಸಾವಡು ಪಂದ್ ಅರಿಕೆ ಮಲ್ತೊಂಡು. ಈ ಲೇಸಿನ ತಂತ್ರಿನ ಮೂಲಕ ಕ್ಷೇತ್ರದ ಅನುವಂಶ ಮುಕ್ತ ಸಂತೋಷ ರೇಖೆ ನಡಪಾದಗಳು ಅರಿಕೆ ಮಲ್ತೊಂಡು. ಇತ್ತ ತಾನೇ ನಾರಾಯಣ ರೈಕಲ ಬಗ್ಗೆ ಪಂಡಾತನು ನನ್ನ ಸುಧಾಕರ್ ರೈ ಪಾಲ್ತಾಡಿ ಶ್ರೀಮಾನ್ ರೈ ಪದವೀಧರಿ ತನ್ನ ವೃತ್ತಿ ಜೀವನಡು ದೂರದ ಬೊಂಬಾಯಿಡು ಆರಂಭ ಮಲ್ತದೆ. ಅಲ್ಪ ಛಾಯಾಚಿತ್ರದ ಕಲೆಲು ಕಲ್ತದೆ. ಅಲ್ತಿರ್ದ ಬತ್ತಿನಾರು ಮಾಡ ಅವಡು ಶೃಂಗಾರ ಪಂಪಿ ಸ್ಟುಡಿಯೋನು ಉದೀಪಾನ ಮಲ್ತೀರು. ಅವಿಡು ಬೆಂದೊಂದು ಬೇರೆಡು ಚಾತುರ್ಪುಣ ಪಡಿಕೊಲಿಸಾವೊಂದು ಐರ್ದ ಬೊಕ್ಕ ಬೆಳ್ಳಾರಡು ಸ್ಟುಡಿಯೋ ಮಲ್ತದೆ. ತನ್ನ ವೃತ್ತಿದ ಗಟ್ಟಿ ನೆಲೆಪತ್ತಿಯರು ತಂಕ್ ಸೋಜಿಗಾಂದು ತೋಜಿನೇನು ಫೋಟೋ ಗೆತ್ತದು. ಐಕೊಂಜಿ ತರೆ ಬರೋ ಬರೆದು ಉದಯವಾಣಿ, ವಿಜಯ ಕರ್ನಾಟಕ, ಸುದ್ದಿ ಬಿಡುಗಡೆ ಅಂಚನೆ ಪ್ರಮುಖ ವಾರ್ತಾ ಪತ್ರಿಕೆಗಳು ಅಚ್ಚೆ ಮಲ್ಪಾದ ಒರಿ ಪತ್ರಿಕಾ ವರದಿಗಾರೆಯಾದ ಮೋರ್ದು ಬತ್ತೇರು. ಹವ್ಯಾಸಿ ನಾಟಕ ಕಲಾವಿದರಾಯನ ಮೇಲು ಮಸ್ತ್ ತುಳು ನಾಟಕಗಳು ನಾಯಕ ನಟೆ ಅಂಚನೆ ಹಾಸ್ಯ ಪಾತ್ರಗಳು ಅಭಿನಯ ಮಲ್ತಿನಾರು. ಚಂದನ ವಾಹಿಡು ಪ್ರಸಾರ ಆವಂದಿತ್ತಿನ ಸುಂದರೈ ಮಂದಾರ ಮೇರಿನ ಅಂಬರ ಮರಲೇರು ತುಳು ಹಾಸ್ಯ ಧಾರಾವಾಹಿ ಅಂಚನೆ ಸಿನಿಮಾ ನಟೆ ಶಿವಧ್ವಜನೊಟ್ಟಿಗೆ ಸಿನಿಮಾನುಳ್ಳ ಮಿನುಕದೇರು. ಆದರ್ಶ ಫ್ರೆಂಡ್ಸ್ ಕ್ಲಬ್ ಅಂಕತಡ್ಕ ಒಂದಿತ ಮಾಜಿ ಗೊರಿಕಾರ್, ದಕ್ಷಿಣ ಕನ್ನಡ ಫೋಟೋಗ್ರಾಫರ್ಸ್ ಅಸೋಸಿಯೇಷನ್ ಸುಳ್ಯ ವಲಯದ ಮಾಜಿ ಗೊರಿಕಾರಾದ ಬೆಂತಿನಾರು. ವಾಲ್ಮೀಕ ಸ್ಮರಣ ಸಂಚಿಕೆಯ ಸಂಪಾದಕೀಯ ಮಂಡಳಿದ ಸದಸ್ಯರಾದ ಬೆಂತಿನ ಯಶಸ್ವಿ ಛಾಯಾಚಿತ್ರಗಾರೆ ಶ್ರೀಮಾನ್ ಶ್ರೀ ಸುಧಾಕರ್ ರೈ ಪಿ ಎಸ್ ಅಂಚನೆ ಸಂಪಾದಕ ಮಲ್ತಿನ ನಾರಾಯಣ ರೈ ಕುಕ್ಕವಳ್ಳಿ ಕ್ಷೇತ್ರದ ವತಿರ್ದು ಎಂಕ್ಲ ಭಾರಿ ಪೆರ್ಮೇಡು ಅಕ್ಲೇನು ಅಭಿನಂದಿಸುವುದಿಲ್ಲ, ಗುರುತಿಸುವುದಿಲ್ಲ. ತಮ್ಮನ ಬಲವನ್ನು ಸ್ವೀಕಾರ ಮಾಡ್ತೀರ ಅಂಚನೆ ತಮ್ಮನ ಬಲವನ್ನು ಕೂಡ ಕ್ಷಿತ ತಂತ್ರಿಗಳಿಗೂ ಅಂಚನೆ ಮುಕ್ತೇಶ್ವರರಿಗೆ ಸೊಲ್ಮೇಲು. ನಾನು ಈ ಎರಡು ವಾಲ್ಮೀಕ ನೆನಪುದ ಸಂಚಿದ ವಿನ್ಯಾಸಗಾರರ ಅಂಚನ ಶ್ರೀ ಮಂಜು ಶಾಂತಿಗೌಡು ಮೇರ್ಲಾ ಚಾವಡಿ ಗೋರ್ಮೈಪಡು ಆರೆಲ್ಲ ಈ ಕ್ಷೇತ್ರದ ಬಗ್ಗೆ ಗುರುತಿಸಾವುದಿಲ್ಲ ದಯಮಲ್ತದೆ. ಶ್ರೀ ಮಂಜು ಶಾಂತಿಗೌಡು ಶ್ರೀಮಾನ್ರ ಪುತ್ತೂರು ಶಾಂತಿ ಪುತ್ತೂರು ತಾಲೂಕದ ಶಾಂತಿಗೋಡು ಗ್ರಾಮದ ಪಜಿರೋಡಿದಾರು. ತನ್ನ ವೃತ್ತಿ ಬದುಕಡು ವಿಜಯವಾಣಿ, ಜಯಕಿರಣ ಪತ್ರಿಕೆ ಬೊಕ್ಕ ನಮ್ಮ ಬಂಟ್ವಾಳ ವಾರ ಪತ್ರಿಕೆಡು ಒತ್ತು ಸಂಪಾದಕರಾದ ಮಸ್ತ್ ವರ್ಷ ಬೆಂದಿನಾರು. ಕರಿನ 14 ವರ್ಷ ದಿಚ್ಚ ಪುತ್ತೂರುದ ಮೋಹನ ಗ್ರಾಫಿಕ್ಸ್ ವಿನ್ಯಾಸಗಾರರಾದ ಬೆಂದೊಂದುಲ್ಲೇರು. ತನ್ನ ವೃತ್ತಿ ಬದುಕಡು ಅನುಭವ, ಆಧುನಿಕ ತಂತ್ರಜ್ಞಾನ ಬೊಕ್ಕ ತನ್ನ ಕಲಾ ಚಾತುರ್ಪುರದಾರ ಪುರುಷೋತ್ತ ದಾಂತಿನಾಥ್ ಒತ್ತಡ ಇತ್ತಲ್ಲ 10 ವರ್ಷದಿಂಚಿ ಈ ಕ್ಷೇತ್ರದ ಆಮಂತ್ರಣ ಪತ್ರಿಕೆ ಬ್ಯಾನರ್ ವಿನ್ಯಾಸಗಾರಾದ ಕ್ಷೇತ್ರದ ಅಭಿಮಾನಿ ಭಕ್ತರಾದುಳ್ಳೇರು. ವಾಲ್ಮೀಕ ಸರಳ ಸಂಚಿಕೆದ ಪೂರ್ಣ ವಿನ್ಯಾಸ ಮೇರಣ ಕೈಟ್ ಮೋರ್ದು ಬತ್ತೆಂಡು. ಬೊಡೆದಿ ಸವಿತಾ, ಮಗಲು ಮಾನಸ, ಮಗೆ ಸಮರ್ಥ ಕೊಳಿಂಚಿ ಪೊರ್ಲ ಸಂಸಾರ ಶ್ರೀ ಮಂಜು ಶಾಂತಿಗೌಡು ಮೇರಣ ಮೇರು ಈತೆ ಕ್ಷೇತ್ರದ ವತಿರ್ದು ಅರೇನು ಗುರುತಿಸಾವುದಿಲ್ಲ. ಅಂಚನೆ ನಾಟಕ ಕಲಾವಿದ ಧೀರಜ್ ಮೇರ್ಲ ಚಾವಡಿ ಗೋರ್ಬೈ ಪಡು ಬಂದು ಅರಿಕೆ ಬಲ್ತುಳ್ಳೆ. ಧೀರಜ್ ಬೆಳ್ಳಾರಿಯವರು ಕಟಪಾಡಿಯ ತ್ರಿಷಾ ವಿದ್ಯಾ ಕಾಲೇಜಿನ ಕನ್ನಡ ಪ್ರಾಧ್ಯಾಪಕರು. ದಿನಕ್ಕೊಂದು ಕತೆ ಬರೆಯುವ ಸ್ಟೇಟಸ್ ಕತೆಗಳ ಸರದಾರ. ಅಭಿನಯ ಕಲಾವಿದರು ಉಡುಪಿ ತಂಡದ ಇತ್ತೆ ಗೊತ್ತಾಪುಜಿ, ಶಾಂಭವಿ ನಾಟಕ ಸೇರಿದಂತೆ 50ಕ್ಕೂ ಹೆಚ್ಚಿನ ನಾಟಕದಲ್ಲಿ ಅಭಿನಯಿಸಿರುತ್ತಾರೆ. ಇಲ್ಲಿಗೆ ಅನ್ನುವ ಕಿರುಚಿತ್ರದಲ್ಲಿ ಶಕಲಕ ಬೂಮ್ ಬೂಮ್ ಚಲನಚಿತ್ರದಲ್ಲಿ ಕಥಾನಾಯಕನಾಗಿ ಅಭಿನಯಿಸಿರುತ್ತಾರೆ. ಹೀಗೊಂದು ಕತೆ, ಬಲೂನ್ ಕಿರುಚಿತ್ರಗಳನ್ನು ನಿರ್ದೇಶಿಸಿರುತ್ತಾರೆ. ಗದಗದ ವಿಸ್ಮಯ ಕಲಾವಿದರಿಂದ ಕರುನಾಡ ಕಲಾರತ್ನ, ಕನ್ನಡ ಸಾಹಿತ್ಯ ಪ್ರಾಧಿಕಾರದ ಯುವ ಸಾಹಿತಿ ಪುರಸ್ಕಾರ, ಸುವರ್ಣ ಕರ್ನಾಟಕ ರಾಜ್ಯೋತ್ಸವ ಪುರಸ್ಕಾರ ಪಡೆದವರು. ನಮ್ಮ ಟಿವಿ ನಡೆಸುವ ಬಲೆ ಬುಲಿಪಾಲೆ ಸ್ಪರ್ಧೆಯ ಮೆಚ್ಚುಗೆ ಪಡೆದ ಕಲಾವಿದ. ಸಂಪನ್ಮೂಲ ವ್ಯಕ್ತಿಯಾಗಿ, ಉಪನ್ಯಾಸಕರಾಗಿ, ಬರಹಗಾರರಾಗಿ, ಪ್ರೇರಣಾ ಮಾತುಗಾರನಾಗಿ, ಯೂಟ್ಯೂಬರ್ ಆಗಿ, ನಾಟಕಕಾರನಾಗಿ, ನಿರ್ದೇಶಕನಾಗಿ ಎಲ್ಲ ಕ್ಷೇತ್ರಗಳಿಗೂ ಒಪ್ಪುವ ಕಲಾ ಸಂಪನ್ನನಾಗಿರುವ ಧೀರಜ್ ಬೆಳ್ಳಾರೆ ಇವರಿಗೆ ಕ್ಷೇತ್ರದ ಕೃಪೆ ಇರಲಿ, ಹಿರಿಯರ ಆಶೀರ್ವಾದವಿರಲಿ, ಕಲಾ ಪೋಷಕರ ಪ್ರೋತ್ಸಾಹವೂ ಇರಲಿ ಎಂಬುದು ಆಶಯ. ಧೀರಜ್ ಬೆಳ್ಳಾರೆ ಅಂಚನೆ ಮೋಹನ್ ಗ್ರಾಫಿಕ್ಸ್ ಉದಿತ ಮಂಜು ಶಾಂತಿಗೌಡು ಮೇರೆಗೆ ಸೊಲ್ಮೇಲು ಅಂಚನೆ ತಮ್ಮನ ಬಲ್ಮನ್ವಂತ ಕ್ಷೇತ್ರದ ಮುಕ್ತೇಸರು ತಂತೆಲ್ಲಿಗೆ ಅಂಚನೆ ಬಿನ್ನೇರಿಗ್ಲ ಸೊಲ್ಮೇಲು ನಣ ಲೇಸದ ಬಿನ್ನೇರ ಕ್ಲಮಾಂತ ಈ ಲೇಸಗೆ ಎಡ್ಡೆಂತಿ ಬದಿಪುಣು ಅರಿಕೆ ಮತ್ತೊಂದು ಗುರುಕಾರ್ ಮೆದ ನುಡಿಗಾತೆ ನಮ್ಮ ಕಾತಂದು ಕ್ಷೇತ್ರಾಧಿಪತಿ అయిన ಸುಬ್ರಹ್ಮಣ್ಯ ದೇವರನ ಪಾದಗು ಅಡ್ಡಬೂರೊಂದು ವೇದಿಕೆ ಟಿಪ್ಪುನಂಚಿನ ನಮ್ಮ ಇನ್ನಿತ ಈ ಸ್ಮರಣ ಸಂಚಿಕೆನೆ ಬಿಡುಗಡೆ ಮಂತ್ರಂಚಿನ ಸುಜಾತಂತುಲ್ಲರು ಅಂಚನೆ ವೇದಿಕೆ ಟಿಪ್ಪುನಂಚಿನ ನಮ್ಮ ಆತ್ಮೀಯರು ಬಲಜ ಜಯನಿ ಅಂಚನೆ ಎ ಕೆ ಜಯರಾಮ್ ರೈಕಲುಳ್ಳೇರು ಮಾತಾ ನಮ್ಮ ನಾರಾಯಣ ರೈಕಲುಳ್ಳೇರು ಸುಧಾಕರ್ ಅಂಚನೆ ಮಾತಾ ಗಣ್ಯರೆಲ್ಲ ಯಾನೆ ಇನಿ ಸ್ಮರಣೆ ಮಂತೊಂದು ನಮ್ಮ ಒಂಜಿ ಬ್ರಹ್ಮ ಕಲಶ ಮಲ್ಪೊಡುಂದಂಡ ಕರ್ಣ 2004 ಐನಂಚಿನ ಬ್ರಹ್ಮ ಕಲಶ ನನದ ಬುಕ್ಕದ ಬ್ರಹ್ಮ ಕಲಶ ಅವಡನ 20 ವರ್ಷ ಕಾತದು ದೇವೇರ್ನ ಅನುಗ್ರಹ ನಂಕ ತಿಕ್ಕದು 2024 ಬ್ರಹ್ಮ ಕಲಶ ಮಂತ ಅವು ನಿಜವಾತಲ ಒಂಜಿ ನಮ್ಮ ಏರ್ಲ ನೆನತಿಜಿ ಯಾಲ್ನ ನೆನತಿಜಿ ಅಂಚಿನ ಒಂಜಿ ಬ್ರಹ್ಮ ಕಲಶ ಮುಲ್ಪ ನಡತದು ಬತ್ತನಿಂದಾಂಡ ಅವು ಆ ದೇವೇರ್ನ ಪ್ರೇರಣೆಂದೇ ಪನೋಲಿ. ಆ ಬ್ರಹ್ಮ ಕಲಶದ 2004 ಬ್ರಹ್ಮ ಕಲಶ ಮನ್ಪುನಗಲ ವಲ್ಮಿಕಾಂತ್ ಪನ್ಪುನ ಒಂಜಿ ಸ್ಮರಣ ಸಂಚಿಕೆಯನ್ನು ಬಿಡುಗಡೆ ಮಂತಿತ್ತ. ಆ ಸಂದರ್ಭಟುಲ ಬಾರಿ ಒಂಜಿ ಆ ನೆನೆಪುದ ಒಂಜಿ ಆ ಒಂಜಿ ಐಟ್ ಕಾಣಿಕೆ ಆ ನೆನೆಪುದ ಮಾತಾ ಒಂಜಿ ನುಡಿ ಐಟ್ ನಮ್ಮ ಶೇಖರಣೆ ಮಂತಿತ್ತ. ಕಾಲ ಬದಲಾದ ಪೋನಗ ಆ 20 ವರ್ಷದ ಸಮಯಟು ನಮ್ಮ ಒಟ್ಟಿಗೆ ಇತ್ತಿನಂಚಿನ ಹಿರಿಯಕಲು ಪೂರ ಕೆಲವು ಜನ ಹಿರಿಯಕಲು ಇದ್ದಂತ ಆಯರಿ. ಅಂಡ ನಮ್ಮ ಹೊಸ ಹೊಸ ಜನಾಂಗ ಹೊಸ ಹೊಸ ಜನತೆ ಈ ಹೊಸ 2024 ಐನಂಚಿನ ಬ್ರಹ್ಮ ಕಲಶೋಡು ಮಾತಾ ಸೇರಿದು ಈ ಕ್ಷೇತ್ರನು ಒಂಜಿ ಅದ್ಭುತವಾಯಿನ ಅಂಡ ನೆನಪು ಒರಿಪುನಂಚಿನ ಒಂಜಿ ಬ್ರಹ್ಮ ಕಲಶನ ನಡಪಾತು ಕೊರ್ಮನ್ಪುನ ಪುಣ್ಯ ಕೀರ್ತಿ ಮಾತಾ ಈ ಜನ ಬಂಧುಲೇಗೆಂದು ಅನ್ಪನೆ. ಆ ನೆನಪುನು ಒಂಜಿ ಓವಾಂಡಲ ಒಂಜಿ ರೀತಿಡ್ ಶೇಖರಣೆ ಮನ್ಪೊಡುಂದು ಪನ್ಪುನ ಒಂಜಿ ಎನ್ನ ಆ ಒಂಜಿ ಒಂಜಿ ಆ ಪ್ರಯತ್ನಗೂ ಇನಿ ನಂಗೆ ಐಕ್ ರಿಸಲ್ಟ್ ದಿಕ್ಕನಿಂದ ಪನ್ನೊಡಿ ಉತ್ತರ. ಈ ಒಂಜಿ 2024 ಐನಂಚಿನ ಒಂಜಿ ಆ ಒಂಜಿ ಅದ್ಭುತ ಬ್ರಹ್ಮ ಕಲಶ ಒಂಜಿ ಪಂಡ ಊರು ಪರ ಊರು ದಕ್ಕಲಿಗಳ ಆ ಒಂಜಿ ಮಾದರಿ ಐನಂಚಿನ ಬ್ರಹ್ಮ ಕಲಶ ಆದಿತ್ತಂಡು ಅವೇನೆ ಲೇಖನ ಮೂಲಕ ಐನ ಒಂಜಿ ಪುಸ್ತಕ ಮನ್ಪೋಡುಂದು ಪಂಡದು ಯಾನ ನಮ್ಮ ನಾರಾಯಣ ರೈ ಕುಕ್ಕೊಲ್ಲೇಟ ಕೇನಾಗ ಆರೆ ಸಂತೋಷೋಡೈಕ್ ಒತ್ತುದು ಆರೆಗೆ ಈ ಕ್ಷೇತ್ರದ ಬಗ್ಗೆ ಸುಮಾರು 25 ವರ್ಷದಿಂಚಿದ ಅನುಭವ ಇತ್ತಂಡು. ಅಂಚ ಆರೆ ಈ ಕ್ಷೇತ್ರದ ಬಗ್ಗೆ ಯಾನ ಐನ ಜವಾಬ್ದಾರಿ ದೆತ್ತೊಣ್ಣುವೆಂದು ಪಂಡದ ಆರು ದೆತ್ತೊಣ್ಣೀರು ದೆತ್ತೊಣ್ಣೆಡ್ದ ಬೊಕ್ಕ ಐನ ನಿಜವಾತಲ ಷಷ್ಠಿ ಮಹೋತ್ಸವದ ಸಮಯಟು ಈ ಸ್ಮರಣ ಸಂಚಿಕೆ ಬಿಡುಗಡೆ ಮನ್ಪೊಡುಂದು ಪನ್ಪುನ ಆಸೆ ಇತ್ತಂಡು. ಆಂಡ ಈ ಸ್ಮರಣ ಸಂಚಿಕೆನು ಎಂಚ ಮನ್ಪುನ ಎಂಕ್ಲ 150 ಪೇಜಿಂದ ಅಂಡ ಅವು 200 ಪೇಜಿಗೆ ಬತ್ತಂಡು. ಎಂಕ್ಲ ನೆನ್ನ ಪೂರ ಎಂಕ್ಲ ನೆನೆಪುನು ನೆಟ್ಟು ಶೇಖರಣೆ ಮಂತ ಬಿಡುಗಡೆ ಮನ್ಪೊಡಂಡ ಅವು 500 ಪೇಜ್ ಆವು. ಆ ಒಂಜಿ ಸಂದರ್ಭಟು ಎಂಕ್ಲಿಗ್ ಆ ಷಷ್ಠಿ ಮಹೋತ್ಸವದ ಟೈಮುಡು ಬಿಡುಗಡೆ ಮನ್ಪೆರಾಯ್ಜಿ ಅವೇಕೆ ಐನು ಕೂಡ ಮುಂದುವರಿಸದು ಜಾತ್ರೋತ್ಸವದ ಟೈಮ್ ಸಮಯಟು ಬಿಡುಗಡೆ ಮನ್ಪೊಡು ಪಂಡದು ಇವ ಇನಿಕ್ಲ ಎಂಕ್ಲಿಗ್ ಹೊರನೆ ಆ ಬುಕ್ಕು 1000 ಬುಕ್ಕು ಪ್ರಿಂಟ್ ಮನ್ಪೊಡು ಎಂಕಲ್ನ ಒಂಜಿ ಆಸೆ ಇತ್ತು. ಅಂಡ ಪ್ರಿಂಟ್ ಮನ್ಪೊಡಂಡ ನನಲ ಎಂಕ್ಲಿಗ್ ಒಂಜಿ ವಾರತ 10 ದಿನದ ಸಮಯ ಬೋಡಾಪುಂಡು. ಇನಿ ಕೇವಲ ಒಂಜಿ 10 ಪುಸ್ತಕನು ಎಂಕಲ ಆ ತಯಾರು ಮಂತದ ಆಲ್ರೆಡಿ ಇತ್ತೆ ಪ್ರಿಂಟ್ ಆವೊಂದುಂಡು. ನನ್ನ ಕೆಲವೇ ಸಮಯಟು ಆ ಪುಸ್ತಕ ಬತ್ತದು ಐನು ಏರೇರಿಗೆ ತಲಪಾವಡು ಎಂಕಲ ಒಂಜಿ ಆಸೆ ಉಂಡು. ಈ ಊರದ ಮಹಾಜನತೆಗೆ ಅಂಚನೆ ಈ ಒಂಜಿ ಕ್ಷೇತ್ರದ ಒಂಜಿ ಏರೇರು ರೂವಾರಿಲುಳ್ಳೇರು ಏರೇರು ತೆರೆ ಮರೆಟಿನಂಕ ಸಹಕಾರ ಮಂತನಕುಳ್ಳೇರು ಅಂಚನೆ ಮಾತೆರೆಗಳ ಆ ಪುಸ್ತಕನ ಒಂಜಿ ತಲುಪಿಸೋಡು. ಅವೇ ಈ ಪುಸ್ತಕ ಸ್ಮರಣ ಸಂಚಿಕೆ ಈ ಸಂಚಿಕೆಟು ಎಂಚೆಂಚಿನ ನಮ್ಮ ಅನುಭವಲೇನು ಶೇಖರಣೆ ಮಂತ ಮಸ್ತ್ ಜನಕ್ಕೆ ಏನು ಫೋನ್ ಮಂತೆ ಫೋಟೋ ಕಟ್ಪುಡ್ಲೆ ಅಣ್ಣ ಫೋಟೋ ಕಟ್ಪುಡ್ಲೆ ಫ್ಯಾಮಿಲಿ ಫೋಟೋ ಕಟ್ಪುಡ್ಲೆ ಪುಸ್ತಕ ಕಟ್ಪಾಡ್ಕಂದು ಆಂಡ ಒಂಜಿ 50% ಮಾತ್ರ ಫೋಟೋ ಬೈದುಂಡು ಬುಕ್ಕದ ಫೋಟೋ ಬತ್ತಿಜಿ ಅಂಡ ಎಂಕ್ಲಿಗ್ ದಾಲ ಮಲ್ಪೆರಾಯ್ಜಿ. ಈ ಸಂದರ್ಭಡ್ ಐನ್ ಬಿಡುಗಡೆ ಮನ್ಪುನಂಚಿನ ಒಂಜಿ ನಾನ ಕೊನೆಯದ ಒಂದು ಇನಿ ತತ್ತನೆ ಎಂಕ್ಲಿಗ್ ಬುಕ್ಕ ಈ ಬಿಡುಗಡೆ ಮಂತನೆಲ್ಲ ಐಕೊಂಜಿ ಬೆಲೆ ಇಜ್ಜಿಂದ ಅಪುನ ಅನ್ಪುನ ಒಂಜಿ ನೆಟ್ ಇನಿ ಬಿಡುಗಡೆ ಮಂತಂಡು. ಈ ಪುಸ್ತಕಡು ಮಸ್ತ್ ಬರೆಯಿನ ಕೆಲವು ತಪ್ಪಿ ಪೆರೆಯಾರು ಅತ್ತಂಡ ಫೋಟೋಸ್ ಮಸ್ತ್ ಜನ ಬುಡ್ದು ಬೋದಿ ಪೆರೆಯಾರು ಪಂಡ ಮುಲ್ಪ ಏತೋ ಜನ ಬತ್ತದ ಕೆಲಸ ಮಲ್ತದೇರಿ ದಾಲ ದುಡ್ಡು ಬತ್ತೆ ದೇವೇರ್ನ ಒಂಜಿ ಸೇವೆನ್ ಮಂತೇರಿ ಅಂಡ ಆ ಫೋಟೋನ ಎಂಕ್ಲ ಸಂಗ್ರಹ ಮಲ್ತಿತ್ತ ಎಂಕ್ಲ ಸುಧಾಕರ್ ರೈಕಲ್ ಅವರು ಏತು ಫೋಟೋ ಕಲೆಕ್ಷನ್ ಮಂತದೇರು ಪಂಡ ಸುಮಾರು ಒಂಜಿ 80,000 ಫೋಟೋ ಇತ್ತಂಡು. ಆರೆ ಯಾನ ಎನ್ನೊಂದಿತ್ತೆ ಆರು ನಿದ್ರೆಟ್ಲ ಫೋಟೋ ಇದ್ದಾರ ಅಂದು ದಾಯ ಬಂಡ ಆತ್ ಫೋಟೋ ಆರು ಕಲೆಕ್ಟ್ ಮಾಡ್ತಿತ್ತೇರಿ ಆರ್ಲ ಇನ್ನು ಲ್ಯಾಪ್ಟಾಪ್ ಪಾಡ್ದಿತ್ತೇರಿ ಅಂಡ ಕೆಲವು ಕಾರಣ ಆ ಲ್ಯಾಪ್ಟಾಪ್ಲ ಸರಿ ವರ್ಕ್ ಆಯ್ಜಿ ಅಂಡ ಎಂಕಲ್ಟ ಫೋಟೋಸ್ ಮಸ್ತ್ ಇತ್ತಂಡು. ಐಟ್ ಎಂಕ್ಲ ತೀರ್ನಾಥ್ ಫೋಟೋನ ಈ ಪುಸ್ತಕಗೂ ఆయన ಅಳವಡಿಸದ ಆ ಅಂಚನೆ ಲೇಖನಲ ಮಸ್ತ್ ಜನಟ ಯಾನಿಕೆ ಏನೇ ಕೊನೆಗಲಿಕೇಟ್ ಕೆಲವು ಹರೀಶ್ನ ಭಟ್ರು ಎಟ್ಲ ಬಂಡೆ ಲಾಸ್ಟ್ ಎಣ್ಣೆ ಒಂಜಿ ಬರೆದು ಕೊರ್ಲೆ ಎಂಕ್ಲಿಂದ ಆರ್ಲ ಬರೆದು ಕೊಡ್ತೇವೆ ಅಂಚ ಮಸ್ತ್ ಜನಕ್ಕೆ ಎನ್ನಕ್ಲು ಪೂರ ಬರೆದು ಕೊಡ್ತೇವೆ. ಆ ಪ್ರಕಾರ ಇನ್ನು ಎಂಕ್ಲ ನೆಟ್ ಪ್ರಿಂಟ್ ಮಂತಂಡು. ಅಂಚ ಇನಿತ ಈ ಸ್ಮರಣ ಸಂಚಿಕೆ ಬಿಡುಗಡೆ ಮಂತನಂಚಿನ ಈ ಸಂದರ್ಭಡು ಏರೇರು ನೆಟ್ ನಮ್ಮೊಟ್ಟಿಗೆ ಸೇರ್ದು ಈ ಒಂಜಿ ಸ್ಮರಣ ಸಂಚಿಕೆಗೆ ಸಹಾಯ ಮಂತನಕ್ಳುಳ್ಳೇರು ಎಂಕಲ್ನ ಸುರೇಶ್ ರೈಕಲೆ ನಾನು ಏಪೋಲ ಪನೋಲಿ ಆತ ಕಷ್ಟ ಬತ್ತೇರಾರು ಅವೇ ರೀತಿ ಮಾತೆಲ್ಲ ಕಷ್ಟ ಬತ್ತದೇರು. ಅಂಚ ಮಾತೆರೆಗಳ ಯಾನ್ ಈ ಸಂದರ್ಭಟು ಎನ್ನ ಮನಸ್ಸು ದಿಂಜಿನ ಒಂಜಿ ಸೊಲ್ಮೇಲೆ ಯಾನ್ ಸಂದ ಒಂದುಂಡೆ. ಅಂಚ ಎನ್ನ ಈ ರಡ್ಡ್ ಪಾತೆರಣಿಯನ್ನು ಮುಗಿಪುವೆ. ಜೈ ಹಿಂದ್. ಲೇಸದ ಗುರುಕಾರ್ ಮೇನ್ ವಹಿಸೊಂದು ಪೊರ್ಲ ಕಂಡಂಡ ಪಾದ ಕೊರ್ದು ಗುರುಕುಮಾರ್ ಗ್ರಾಮದ ನುಡಿನುಡಿನ ಕ್ಷೇತ್ರದ ರೋಂಸಿಯ ಮುಕ್ತೇಶ್ವರ ಸಂತೋಷ್ ರೈಕ್ಲೆಗೆ ಉರಲ್ಜಿದ್ದ ಸೊಲ್ಮೆ ಸಂದಾಯ್ತು ಮತ್ತೊಂದು ನನ್ನ ಕೋಳಿಜಿ ಸಭೆ ಅಂಚಿನ ಸಭೆ ಸರ್ವೇರೆಲ್ಲ ಸೊಲ್ಮೆ ಸಂದಾಯ್ತು ಮಲ್ಪೇರು ವಿನೋದ್ ಕುಮಾರ್ ಮೇರು. ಶ್ರೀಮಾನ್ರು ಕೆಪಿಎಸ್ ಕೆಯೂರದ ಒತ್ತು ಪ್ರಾಂಶುಪಾಲರು ಶೈಕ್ಷಣಿಕ ಸೇವೆದೊಟ್ಟಿಗೆ ಸಾಮಾಜಿಕ ಧಾರ್ಮಿಕ ವಿಚಾರಧಾರೆದ ಬಗೆಟ್ ಪ್ರೀತಿ ಇತ್ತಿನ ಮೇರು ಬ್ರಹ್ಮಕಲಶೋಚ್ಚಯದ ಸಭಾ ನಿರ್ವಹಣಾ ಸಮಿತಿದ ಸದಸ್ಯರಾದ ನಮ್ಮೊಟ್ಟಿಗೆ ಇತ್ತಿನಾರು. ಅಂಚನೆ ವಾಲ್ಮೀಕ ಸ್ಮರಣ ಸಂಚಿಕೆದ ಸಂಪಾದಕದ ಮಂಡಳಿದ ಸದಸ್ಯರು ಅಂಚನೆ ಜಾತ್ರೋತ್ಸವ ಸಮಿತಿದ ಒತ್ತುಗುರಿಕಾರರು. ಆತ್ಮೀಯ ಭಗವದ್ಭಕ್ತರೇ, ಯಾರಿಗೂ ಕೂಡ ಸಭಾ ಕಾರ್ಯಕ್ರಮದ ಬಗ್ಗೆ ಅಷ್ಟು ಆಸಕ್ತಿ ಕಾಣ್ತಾರೆ, ಯಾಕಂದ್ರೆ ನಾಟಕ ಆಗುವಂಥದ್ದಿದೆ. ಆದರೂ ಕೂಡ ಒಂದು ಜವಾಬ್ದಾರಿ ಆಡಳಿತ ಸಮಿತಿಯದ್ದು. ಯಾಕಂದ್ರೆ ಒಂದು ವರ್ಷದ ಅವಧಿಯಲ್ಲಿ ಈ ಒಂದು ಬ್ರಹ್ಮಕಲಶದ ನೆನಪನ್ನ ಚಿರಸ್ಥಾಯಿಯಾಗಿಸುವಂಥ ಒಂದು ಅವಕಾಶ. ಆ ನಿಟ್ಟಿನಲ್ಲಿ ಒಂದು ಚಿಕ್ಕ ಸಭಾ ಕಾರ್ಯಕ್ರಮ ಮಾಡಿದ್ದೇವೆ. ಈ ಒಂದು ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿರುವಂತಹ ಈ ಕ್ಷೇತ್ರದ ಅನುವಂಶೀಯ ಆಡಳಿತ ಮುಕ್ತೇಶ್ವರ ಶ್ರೀಯುತ ಸಂತೋಷ್ ಕುಮಾರ್ ರೈ ನಳಿಲು ಅವರಿಗೆ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಅತ್ಯಂತ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಇಂದಿನ ಈ ಕಾರ್ಯಕ್ರಮದಲ್ಲಿ ಈ ಸ್ಮರಣ ಸಂಚಿಕೆಯನ್ನು ಬಿಡುಗಡೆಗೊಳಿಸಿರುವಂತಹ ಕ್ಷೇತ್ರದ ತಂತ್ರಿಗಳಾದ ಶ್ರೀಯುತ ಸುಜಯ್ ತಂತ್ರಿ ಅವರಿಗೂ ಕೂಡ ಅತ್ಯಂತ ಪ್ರೀತಿಯ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಈ ಒಂದು ಕಾರ್ಯಕ್ರಮವನ್ನು ಅಚ್ಚುಕಟ್ಟಾಗಿ ನೆರವೇರಿಸಿದಂತಹ ಜಾತೋತ್ಸವ ಸಮಿತಿಯ ಅಧ್ಯಕ್ಷರು ಯುವಕರಾಗಿರುವಂತಹ ಶ್ರೀಯುತ ಪ್ರವೀಣ್ ರೈ ನಡುಕಟ್ಟಲು ತಮಗೂ ಕೂಡ ಅತ್ಯಂತ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಈ ಭಾಗದ ಕೊಡುಗೆ ದಾನಿ, ಸಾಮಾಜಿಕ ಮತ್ತು ರಾಜಕೀಯ ಹಾಗೂ ಧಾರ್ಮಿಕ ಮುಂದಾಳಾಗಿರುವಂತಹ ಶ್ರೀಯುತ ಎಸ್ ಪಿ ಜಯರಾಮ್ ಅವರು ತಮ್ಮ ಅಮೂಲ್ಯವಾದ ಸಮಯವನ್ನು ನಮ್ಮೊಂದಿಗೆ ಕಳೆದಿದ್ದಾರೆ. ತಮಗೂ ಕೂಡ ಕ್ಷೇತ್ರ ಪರವಾಗಿ ಅತ್ಯಂತ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಇತ್ತೀಚೆಗಷ್ಟೇ ಶ್ರೀ ಕ್ಷೇತ್ರ ಕೆಯ್ಯೂರಿನ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರಾಗಿ ಆಯ್ಕೆಗೊಂಡಿರುವಂತಹ ಶ್ರೀಯುತ ಎ ಕೆ ಜಯರಾಮರವರು ನಮ್ಮೊಂದಿಗೆ ಉಪಸ್ಥಿತರಿದ್ದಾರೆ. ತಮಗೂ ಕೂಡ ಅತ್ಯಂತ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಬಹಳ ಮುಖ್ಯವಾಗಿ ವಾಲ್ಮೀಕ ಈ ಸ್ಮರಣ ಸಂಚಿಕೆಯನ್ನ ಹೊರತರುವಲ್ಲಿ ಅತ್ಯಂತ ಪ್ರಾಂಜಲ ಮನಸ್ಸಿನಿಂದ ಕಾರ್ಯನಿರ್ವಹಿಸಿದವರು ಹಿರಿಯರು ಸಾಹಿತಿಗಳು ಆಗಿರುವಂತಹ ಶ್ರೀಯುತ ನಾರಾಯಣ ಕುಕ್ಕೋಳಿ ಸರ್ ಅವರು ತಮಗೆ ಸಾಷ್ಟಾಂಗ ವಂದಿಸುತ್ತಾ ತಮಗೆ ನಮ್ಮ ಈ ಒಂದು ಕ್ಷೇತ್ರ ಪರವಾಗಿ ಅತ್ಯಂತ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಈ ಕಾರ್ಯಕ್ರಮದ ನೆನಪನ್ನ ಸದಾ ಹಚ್ಚ ಹಸರಾಗಿಸಿರುವ ಶ್ರೀಯುತ ಸುಧಾಕರ್ ರೈ ಪಿ ಎಸ್ ಛಾಯಾಗ್ರಾಹಕರು ಹಾಗೆ ಈ ಜಾತೋತ್ಸವ ಸಮಿತಿಯ ಕೋಶಾಧಿಕಾರಿಯು ಕೂಡ ಅವರಿಗೂ ಕೂಡ ಅತ್ಯಂತ ಪ್ರೀತಿಯ ಕೃತಜ್ಞತೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಈ ಒಂದು ಜಾತೋತ್ಸವ ಸಮಿತಿಯ ಎಲ್ಲ ಸದಸ್ಯರನ್ನು ಕೂಡ ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಳ್ಳುತ್ತಾ ಕೃತಜ್ಞತೆ ಸಲ್ಲಿಸ್ತಾ ಇದ್ದೇನೆ. ಕ್ಷೇತ್ರದ ಆಡಳಿತ ಸಮಿತಿ, ಬ್ರಹ್ಮಕಲಶೋತ್ಸವ ಸಮಿತಿ, ಜೀರ್ಣೋದ್ಧಾರ ಸಮಿತಿ ಇದರ ಎಲ್ಲ ಸದಸ್ಯರು ಮತ್ತು ಪದಾಧಿಕಾರಿಗಳನ್ನು ನೆನಪಿಸಿಕೊಳ್ಳುತ್ತಾ ತಮಗೂ ಕೂಡ ಅತ್ಯಂತ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಈ ಒಂದು ಕ್ಷೇತ್ರದಲ್ಲಿ ಬಹಳಷ್ಟು ಸ್ವಯಂ ಸೇವಕ ಕೆಲಸವನ್ನು ಮಾಡಿರುವಂತಹ ವಿವಿಧ ಸ್ವಯಂ ಸೇವಕ ತಂಡಗಳ ಎಲ್ಲ ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳಿಗೆ ಕ್ಷೇತ್ರ ಚಿರಋಣಿಯಾಗಿದೆ. ತಮ್ಮ ಸಹಕಾರವನ್ನು ಯಾವತ್ತೂ ಕೂಡ ನೆನಪಿಸಿಕೊಳ್ತೇನೆ ಅನ್ನುವಂಥ ಮಾತುಗಳೊಂದಿಗೆ ತಮಗೂ ಕೂಡ ಅತ್ಯಂತ ಪ್ರೀತಿಯ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಾಗೆ ಕ್ಷೇತ್ರದ ಮೇಲೆ ಅತ್ಯಂತ ಪ್ರೀತಿ ಇಟ್ಟು ಆಗಮಿಸಿರುವಂತಹ ಎಲ್ಲ ಭಗವದ್ಭಕ್ತರಿಗೆ ಅತ್ಯಂತ ಪ್ರೀತಿಯ ವಂದನೆಗಳನ್ನ ಸಲ್ಲಿಸುತ್ತಾ ಮುಂದಿನ ಕಾರ್ಯಕ್ರಮ ಬಹುಶಃ ಶಾಂಭವಿ ಅನ್ನುವಂತಹ ಒಂದು ಅತ್ಯಂತ ಸುಂದರವಾದ ಸಾಮಾಜಿಕ ನಾಟಕ ನಡೆಯಲಿಕ್ಕಿದೆ. ತಾವೆಲ್ಲರೂ ಅದನ್ನ ವೀಕ್ಷಿಸಲಿದ್ದೀರಿ. ತಮಗೆಲ್ಲರಿಗೂ ಮತ್ತೊಮ್ಮೆ ವಂದನೆಗಳನ್ನು ಸಲ್ಲಿಸ್ತಾ ಈ ಒಂದು ಸಭಾ ಕಾರ್ಯಕ್ರಮ ಇಲ್ಲಿಗೆ ಮುಕ್ತಾಯಗೊಳಿಸುತ್ತಿದ್ದೇವೆ. ಅವಕಾಶಕ್ಕಾಗಿ ವಂದನೆಗಳು.